ದಾದಾ ಯಾಕೆ ವಿಷಯ ಪೂರ ಬಂತತ್ತ ವಿಷಯ ಪೂರ ಬಂತ ಐಟ್ ಬಂದು ಇಂಕ ಕೇನುಜಿ ಅಂತಕ್ಕೆ ಓ ನಾ ಸೈಟ್ ಬೋತ್ನ ನಾ ಒಂಜಿ ಪೊಣ್ಣೆ ಸಪಾಟ್ರ ಬಂತ ಗೊತ್ತಾವರೆ ಬನ್ನಿ ಗೊತ್ತಾರಲ್ಲ ಇಂದ ಐತ ಏರವ್ರ ಅರ್ಬುದ ಬರ್ಪೆ ಬಂತಾತ ಆಗಿದ್ದ ಪೊಣ್ಣಾಸ ಪಾಡ್ರೆ ಬಂತ ಏರೇ ಬಂತೀನಿ ಪೊಣ್ಣಾಸ ಪಾಡ್ರೆ ನವರ ಬೊಕ ಏತು ವರ್ಷ ಅಂಡೆ ಆಗೊಂಜಿ ಕೊಂಡು ತುಪ್ಪುಣ ಸದಾರ ಒಂಜಿ ನೂದು ಕಡೆಗೆ ಕೊಂಡು ಕೇರಪ್ಪ ಇಂದೆ ಪೂರ ಕಡೆಗಳ ಪೋಪುಣು ಸಮ ತಿಂಪುಣು ಬೊಕಾನ್ಪುಣಿ ಕೊಂಡು ಕಪ್ಪು ಕೊಂಡು ಬಲ್ದು ಬೊಕ ಏತು ಕೊಂಡು ತುಪ್ಪುಣಿಯ ಸಂತೆ ಐಕೆ ಬೆಚ್ಚೋಡಿತ್ತೆ ಮೇഞ്ഞ ನಮ್ಮ ಫ್ರೆಂಡ್ ಮೋನೆಲ್ಲತ ಅಂದೆ. ಆ ಗ್ಯಾಸ್ ಆಡ್ಪೈ ಗ್ಯಾಸ ಪಾರ್ದನ ಏಸ ಪಾಡ್ದೆ ಅಂಡ ಮೀಸೆ ದಿಪ್ಪರಿಗೆ ಕೇನುಜಿ ಬೊಕ ದಾತ ಅಂತ ಆ ಬಣ್ಣಗ ಈತದ ಟ್ರಿಮ್ಮರ್ ನುಪ್ನತ ಅಂಡ್ ಕಂಡ್ರೆ ಮಂತ್ರೆ ಕಣ್ಣು ತಿಜಿಗೆ ಬೊಕ ತಾಗ ಗೊತ್ತಾಪುಜಮೆ ಗೊತ್ತಾಪುಜಿ ದಾನೆ ಏನ್ ಟೂವಲ್ ಅಡ್ಡ ಕಟ್ಟದೆ ಟೂವಲ್ ಅಡ್ಡ ಕಟ್ಟದು ಗೊತ್ತಾನ ಬೇಗಾರ ಜನ ಮೂಕು ಮುಸುಂದರ್ತ ಗೊತ್ತಾಪುಜಿ ಬತ್ತಿನಾಗ ಗೊತ್ತಾರೆ ಬಲ್ಯತ ಅವು ಏನ್ ಮ್ಯಾನೇಜ್ ಮಾಡ್ತಾರೆ ಗ್ಯಾರಂಟಿ ಗ್ಯಾರಂಟಿ. ಅತ್ತಮೆ ನಿತ್ಯ ಪುಣ್ಯಾಸ ಪಾರ್ದಲ್ಲ ಹೆಂಗ್ ಪೊಣ್ಣಾಸ ಪಾಡ್ರೆ ದಾನೆ ಅವು ಒಟ್ಟಾಸಿ ತೋಜುನಿ ಅಮ್ಮ ಬಂತೀರಿ ಬಾಳ ಅಂತ ಮೋನ ಲೆಪ್ಪುಗೆ ಈ ಕೊರ ಲೆಪ್ಪು ಸರಿ ಹತ್ರ ಸೂರಗರ ಪ್ರಪಂಚನೇ ಒಂದು ರೌಂಡು ಹಾಕಂಬಂದ್ರು ಇಂಥ ಚೆಲುವೆ ಸಿಗಕ್ಕಿಲ್ಲ ಇವಳ ಅಂದ ವರ್ಣಿಸೋಕೆ ಒಂದು ಜನ್ಮ ಸಾಲಕ್ಕಿಲ್ಲ ಶಾನೆ ಟಾಪದವಳೆ ನಮ್ಮೂರಿಗೆ ಶಾನೆ ಟಾಪದವಳೆ ಶಾನೆ ಟಾಪದವಳೆ ನಮ್ಮೂರಿಗೆ ಶಾನೆ ಟಾಪ್ ಎಂಚಿನ ಟಾಪು ಅಲ್ಲ ಸಾಮ್ಯನ ಮಿತ್ತದೇರ್ತಿಂದ ಎಂಚಿನ ಓ 15 ರೂಪಾಯಿ ಚಟ್ನಿ ತೋಜಿನ ಮಾರ ಕೆಟ್ಟ ಮಾರ್ರೆ. ಅಲ್ಲ ನಾನು ಅಡ್ಡ ಕಟ್ಟಿದ್ದೀನಿ ದೆತ್ತಿಂದ ಈಗ ಅಡ್ಡ ಕಡೆ ದೆತ್ತಿ ನಾನು ಎದುರು ದೆತ್ತ ನಾ ಗೊತ್ತಾಪುಜ ಹಾ ಗೊತ್ತ ಅಡ್ಡ ಕಟ್ಟು ಮಾರ್ಲ ಮಾರಲಗ ಮುಗುಳು ಆರ ಮಾಡ್ಬಾರ್ಪುಣು ಎಂಕ ಮೂಲ ಪೊಣ್ಣೆ ಸಬಾರ್ದು ಮರ್ಯಾದೆ ಪೋರ నేను పాడదు ఎంచిన దానే ఎంక అర్థ అంటే ఇంటికి ఎంచ పాడువారు మా అవన్ ಪೂರ ಪಂಡ್ರೆ ಇಜ್ಜಿ ಅಪ್ಪ ನೀ ಪಾಡು ಮಾರ್ಲೆಲ್ಲ ಹಾಗೆ ಪಾಡಲ್ಲ ಕುಜಾಲ್ ಮತ್ತೊಂದು ಅಮ್ಮ ನೆರ್ಪರಿಗೆ ಅಮ್ಮ ನೆರ್ಪುನ್ ಕರ್ಮ ಅಂದ ಮೂಲ್ತುಲ ನೆತ್ತೊಂದು ಲಂಗ ಆ ಈ ಪೊಣ್ಣೆ ಸಬಾಡ್ರೆ ಮಂಗೆ ಹಾಲ್ ಬರತ್ತ ಆ ಇತ್ತಿನಾಡೆ ಪೂರ ಪೊದು ತೂಯರ ಬರ್ಪುನು ಪೂರ ಪೊದು ತೂಪುನು ಏನ್ ಆ ಪೂಜೆ ಬಂದು ಇದ ಮಂಗೆ ಹಾಲ್ ಬರತ್ತ ಯಾನ್ ನಿಕ್ಲ ಅಮಸೋಡು ಬಂದ ಫೋನ್ ಬಂದ ಹಿಂಗೆ ಆಪುಡ ಯಾನ್ ನಿಕ್ಲ ಅಮಸೋಡು ಆ ಗಡ್ಡೆ ಪೂರ ಬುಡ್ಡೆ ಬೈ ಇದು ಹೆಂಗ ಅಂದ್ರೆ ಟೂ ಆಲ್ಡ್ ಸುಧಾರ್ಪು ಗೊತ್ತಾಗಲ್ಲ ಟೂ ಆಲ್ಡ್ ಸುಧಾರ್ಪು ನಾ ಗೊತ್ತಾಯ್ತಿದ್ದೆ ವಾತಿ ಬೆಟ್ಟವಾರ ಬೆಟ್ಟ ಪರ್ರ ಬಲ್ಲಿ ನಾತಿ ಅವು ಸಯ್ಯರ್ ಇತ್ತ ನನ್ನ ಕಾಡು ಕುಣಪಿರಂದ ಅಟ್ಲ ಕೊರೋನಾ ಕೊಲ್ಲಾಡ್ ಬಿಡ್ತು ಎಂಕ್ ನಮ್ಮ ಅಮಸೋಡು ಪಂತಿನ ಮಾರ ಅಮಸೋಡು ಬಂದು ಲಂಗ ರೆಡಿ ಮಲ್ಪುಂದು ಮೇ ಆನ ಸೈಜ್ ಲಂಗ ರೆಡಿ ಮಲ್ತಿನ ಮಾರ ಆನ ಲಂಗ ಎಂಕ ಆಪುಡ ದಾನೆ ಓಡಿ ಆಪುಂಡು ಮೂಲ್ತುಲ ಆಗ ಸ್ಟೌತ ಪಿನ್ನು ಕೊಟ್ಟೆಯಾ ಸ್ಟೌತ ಪಿನ್ನು ಕದವು ದಪ್ಪಾರ ಯಾನ್ ಬೊಕ ಆ ಕೊಲ್ಯದ ಮೆಸ್ಕಂ ದಕ್ಕಡ ಒಯ್ತು ಕಟ್ಟ ಆಡ ವಿಶ್ವತ್ತಿನ ಪಡೆದೊಂಜಿ ಮಲ್ಲ ಲಂಗಾಲ ತೆತ್ತೊಂದು ಮಾರೆ ಲಂಗ ಬಾರ್ದೊಂಜಿ ತೆಮ್ಮ ದಪ್ಪಾರ ಗೊತ್ತು ಮಾರೆ ದಾನೆ ಡಿಮ್ಮ ತಿರ್ತು ಪೂರ್ಣ ಕಂತು ನೆಟ್ಟು ಏರು ಆಂದು ಮಾರೆ ಎಂತ ಪನ್ನೆಟ್ಟು ಎದೆಷ್ಟು ಬಲ್ಪು ನೇ ಕೇಳಣ್ಣ ಮೂಲು ವೆಲ್ಡಿಂಗ್ ಶಾಪ್ ಉಂಡು ವೆಲ್ಡಿಂಗ್ ಶಾಪ್ ಆಯ್ತಿಯಾ ಯಾಲ ತುಪ್ಪುಂಡು ದವದಾನೆ ಪುಂಡು ದವದಾನೆ ದಾ ಪುಂಡಿದಾನೆ ತೂನಗ ಉಳ್ಳಾಯ್ಡು ಕುಡೊಂಜು ಪೂರ ತೋಜಾವೆ ಅವು ತೋಜ ಇಜ್ಜಿ ಮಾರೆ ಒಂಜಿ ಐತಲ್ಲ ಪಾಂತೆ ಉಳ್ಳಾಯ್ ಪೋತೀನಿ ಅವು ಕೇಳಿ ಏಪ ಎನ್ನ ಎಲಿಮಿನೇಷನ್ ಏಪ ಯಾನ್ ಪಿದೇ ಪೋಪುನಿ ಏಪ ಎಂಕ ಒಂದು ಯಾನ್ ಏನಾಡ ಏನಂತ ಖಾಲಿ ಒಂತೆ ಗೊತ್ತು ನಾನು ಮಂಗೆ ಮಲ್ಪರ ಮಾತ್ರೆ ಏನೇನು ಆಯ್ನ್ ಗೊತ್ತನೇ ಮಂಗೆ ಮಲ್ಪರ ಮಂಗೆ ಮಲ್ಪರ ಮಾತ್ರೆ ಆತ ಆತೆ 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 ಅಣ್ಣ ಆತ ಬತ್ತೆ ಸೂಪಣ ಬತ್ತೆ ಸೂಪಣ ಓ ಆಯ್ ಬಣ್ಣಗೆ ಇದಾದ ಅನ್ಕೋ ಇನ್ನು ಬತ್ತೇನಾ ಬತ್ತಿ ಒಳ್ಳೆ ಅಲ್ಲ ಬೈಜೆ ಎಂತ ಒಂಜೇ ಪೆಟ್ಟು ದೀಪ ಸುಳ್ಳು ಬಣ್ಣ ಒಳ್ಳೆ ಬೈದಿ ಒಂಜೇರಿ ಸೇಮೆ ದಡ್ಡೇರಿ ಅವು ತಿರ್ತು ಬಿಡ್ದು ನೆಟ್ಟ ಪುದೀಪ ಅವಳು ಆಯನ ನಿನ್ನ ಈ ನಮ್ಮನೆ ತೀಂಡ ಆಯನ ಪೊಯ್ಯದೆ ಕೊಡು ಅವು ಮಾರ ಯಾನ ಅವು ಪುಗೆಲ್ದು ಬೈರಸ್ ತಿರ್ತಬಾರ್ದು ಓದ್ತೀನಿ ಪುದೀಪ ಈ ಸೈಪ್ ನೀ ಕೂಡ ನಿಕ್ಕ ಸಣ್ಣ ಪೊಣ್ಣ ಬರ್ತೇನಾ ಏರ್ ಬರ್ತೇನಾ ಆಯ್ ಬಂದಾಗ ನಂತೆ ದಿವಸ ಸರಿತು ಬರ್ತೇನಾ ಅಯ್ಯೋ ಅದ್ಭುತ ಜನ ಈಗ ಅದ್ಭುತ ಜನವನ್ನು ಒಂದೇ ಒಂಜಿ ಪೊಣ್ಣು ಸಟ್ಟ ರೆಡಿ ಆತು ರೆಡಿ ಆತು ರೆಡಿ ಓ ಇಂತ ಪೊಣ್ಣು ಬಾರಿ ಇಷ್ಟ ನಿಮಗೆ ಇಷ್ಟ ಎಂದು ಏನಾದ್ರು ಉದ್ದ ಹೋತು ನಾನು ಬಂದ ಏನು ಆ ಬನ್ನಿ ಓಡಿ ಬಿಡ ಪೊಣ್ಣು ತೇರ ಪೊಣ್ಣು ತೇರ ಸುಮಾರು ಕಡೆಗೆ ಹೋಯ ಒಂದೇ ಒಂಜಿ ಪೊಣ್ಣು ಸಟ್ಟ ಆತಿಗೆ ಒನ್ಪೆ ಅಲ್ಲಪ್ಪ ಓಡಿ ಬಾರು ಕಕ್ಕೆ ಬೆಟ್ಟು ಹೋಯ್ನಿ ಒಂಜಿ ಕಡೆ ಓಡ ಪೊಣ್ಣು ಸಟ್ಟ ಆಪ್ನೆ ಕಾಡ ಬೆಟ್ಟುಗಳ ಹೋತಂಬಿ ಕಕ್ಕೆ ಬೆಟ್ಟು ಕಾಡ ಬೆಟ್ಟು ಅಬ್ಬೆಟ್ಟು ಹೊಸಬೆಟ್ಟು ಉಳೈಬೆಟ್ಟು ಅಡ್ಡೇರು ಮಡ್ಡೇರು ಎಲಿಯಾರು ಬೋಳಿಯಾರು ಮಲಾರು ಬಿಲಾರು ಚೇಲಾರು ಅಟ್ಟೆಗೋಲಿ ಬಿಟ್ಟಗೋಲಿ ಜೆರುಗೋಲಿ ಗಿನ್ನಿಗೋಲಿ ತೌಡುಗೋಲಿ ಮೋಟುಗೋಲಿ ಸಸಗೋಲಿ ಸಿತಗೋಲಿ ಸೋಡೋದು ದೈಗೋಲಿ ಇನ್ನೋಲಿ ಮನೋಲಿ ಕಣಿಪುರ ಮಣಿಪುರ ಗುರುಪುರ ಚಿತ್ತೂರ ಪೆರ್ಲ ಕಾರ್ಲ ದೇರ್ಲ ಮೋರ್ಲ ತಲಪಾಡಿ ಸರಪಾಡಿ ಮಜಪಾಡಿ ಯಜಪಾಡಿ ಬೆಕ್ಕಪಾಡಿ ದೇಲಪಾಡಿ ಮಂಗಲ್ಪಾಡಿ ಕಡಪಾಡಿ ಕುಡಪಾಡಿ ಅರಿಬೈಲ್ ಕರಿಬೈಲ್ ಮಜಬೈಲ್ ದೇರಬೈಲ್ ಕೊಡಿಯಲ್ಲಿ ಪಂಪೈಲ್ ಮೊಬೈಲ್ ಬೆಲ್ತಂಗಡಿ ಕಲ್ತಂಗಡಿ ಅಟ್ಟಂಗಡಿ ಬದನಂಗಡಿ ಮೇಲಂಗಡಿ ಬೋಲಂಗಡಿ ಉಪ್ಪನಂಗಡಿ ಸುಂಗರಗದ ದೇಲಗಡ್ಡ ಮಾನಗಡ ಗೊಂಗದಗಡ ಮಂಜೇಶ್ವರ ದಿವೇಶ್ವರ ಸೋಮೇಶ್ವರ ಕೋಳೂರು ಪಣಂಬೂರು ಆರ್ಬಾರ್ ಸೋತ್ಕಲ್ ಖಾನ ಮುಕ್ಕ ಬಾಲ ಉಪ್ಪಳ ಕುಂಬ್ಳ ಕಾಸೋಡು ಕೇಸೋಡು ಬೇಸೋಡು ಮೈಸೂರು ವೀರನಗರ ಗಾಳಿನ ವಿಟ್ಲ ರಾಯಿ ಅಡುಗೋಡಿ ಅಡೂರು ಅಫ್ಜಲ್ಪುರ ಆಗುಂಬೆ ಐಹೊಳೆ ಆಲಂದ ಆಲೂರು ಅಣೇಕಲ್ ಅಂಕುಲ ಅರಕಲಗೂಡ ಅರಸಿಕೆರೆ ಅರುಡಿ ಅಥಣಿ ಔದಾಲ ಬಾದಾಮಿ ಬಾಗಲಕೋಟೆ ಬಾಗೇಪಲ್ಲಿ ಬೈಲಹೊಂಗಲ ಬಂಡೀಪುರ ಬೆಂಗಳೂರು ಬಸವನಗಡ ಬೆಳಗಾವಿ ಬಳ್ಳಾರಿ ಬೇಲೂರು ಬಲ್ತಂಗಡಿ ಭದ್ರಾವತಿ ಬಾಲ್ಕಿ ಬ್ಯಾಡಗಿ ಚಳ್ಳಕೆರೆ ಚಾಮರಾಜ ಚೆನ್ನಗಿರಿ ಚಂದ್ರಪಟ್ಟಣ ಚಿಕ್ಕಬಳ್ಳೂರು ಚಿಕ್ಕಮಗಳೂರು ಚಿಕ್ಕನಗರಿ ಚಿಕ್ಕೋಡಿ ಚಿಂತಾಮಣಿ ಚಿತ್ರದುರ್ಗ ದಾಂಡೇಲಿ ದಾವಣಗೆರೆ ಧಾರವಾಡ ದಾಮಸ್ಪೇಟೆ ಧರ್ಮಸ್ಥಳ ಪೂರ ಸಟ್ಟಿಂಗ್ ಮಲ್ತುಕೊಂಡೈತೆ ಅಲ್ಲ ಪೊಣ್ಣು ತುಯಾರ ಹೋತೀನಿ ಪುಣ್ಯಾತ್ಮ ಎಂಚಿನ ಪೊಣ್ಣು ತುಯಾರ ಹೋಗ್ತೀನಿ ಬೀಜದ ಫ್ಯಾಕ್ಟ್ರಿ ಮಾಡ್ರೆ ಹೋಗ್ತೀನಿ ಪೊಣ್ಣು ತುಯಾರ ಹೋತೀನಿ ಒಂದೇ ಒಂಜಿ ಪೊಣ್ಣು ಎಂಕ ಸಟ್ಟಾತಿಗೆ ಬೊಕ ಅನ್ನ ಐಕೆ ಇರಾಗ ಸಟ್ಟಾಡು ಬಂದೆ ಇನ್ಯಾನಿದೆ ಪೊಣ್ಣು ತುಯಾರ ಬರ್ರ ಅಂತ ಬರ್ರ ಅಂತ ಪೊಣ್ಣು ರೆಡಿ ಉಂಡಮ್ ಎಂಚಿನ ಪೊರ್ಲು ಪೊಣ್ಣೆ ಅಪ್ಸರ ಅಂತ ಹೋಲ್ತ ಆಸರ ಹೋಲ್ತ ಆಸರ ನಮ್ಮ ಅಲ್ತ ಅಪ್ಸರ ಅಂದ ಅಂತಿಂತ ಪೊಣ್ಣು ಎಲ್ಲ ಜೀವನದ ಭಾಗ್ಯವೇ ಯಾಲ್ಲ ತುಪ್ಪನಿ ಅವು ಪೊನ್ನಿ ಬಂದು ಪೊಣ್ಣು ತೋಚ ಅರ್ಬುದೆ ಪಿಂಡಿಗೆ ಹಾಕದಿ ನಂಬ್ಯ ಇದಲ್ಲ ಪೊಣ್ಣತ್ತವು ಪೊಣ್ಣತ್ತು ನೆಂಟ್ಲೆಗಳ ಗೊತ್ತು ಪೊಣ್ಣತ್ತು ಪೊಣ್ಣತ್ತವು ಗೊತ್ತಾನ ಪೊಣ್ಣತ್ಯ ಗೊತ್ತಾ ನಾನು ದೇವತೆಯ ನನ್ನ ಕಣ್ಣು ಬಿಡೋದು ನಾನು ಇದು ದೇವತೆನ ದೇವೇರ್ ನಾಜ ಅಪ್ಪ ಅಂಟ್ಲೆ ಪನ್ಪೆ ಎಂಕಂದೇ ದೇವೇರ್ ಮಿತ್ತಿರ್ದ ತಿತ್ತು ರೆಡಿ ಮಂತ್ ಕಡಪೈನ ದೇವತೆ ಅಲ್ಲ ಸೌಂದರ್ಯನೊಂಜಿ ಪುಗಾರುನ ಎಂಚ ಪುಗಾರು ಎಂದು ಗೊತ್ತುಂಡ ಆಕಾಶದ ಅಂಚಿನಲ್ಲಿರುವ ಮಿಂಚಿನ ಗೊಂಚಲೊಂದು ಇಲ್ಲಿ ಬಂದು ನಿಂತಿರಬಹುದೇ ರತಿದೇವಿಯ ಕೈಯಲ್ಲಿರುವ ಅಂದದ ಚಂದದ ರನ್ನದ ಹೊನ್ನ ಗನ್ನಡಿ ಎಂದು ನಮ್ಮ ಕಣ್ಣೆದುರಲ್ಲಿ ನಿಂತಿದೆಯೋ ಚೆಲುವಿಕೆಯ ಚೈತನ್ಯವು ಪರಿಮಳದ ಪುತ್ತಲಿಯ ವರರಥ ಸಾಕಾರ ಸೌರಭವು ಎಂಬ ಹಾಗೆ ಭಾಸವಾಗುತ್ತಾ ಇದೆ. ಇವಳ ಸೌಂದರ್ಯವನ್ನು ಕಂಡಾಗ ಅಸುರ ಶಿಲ್ಪಿಯಾದ ವಿಶ್ವಕರ್ಮನ ಕುಶಲ ಕೈಗಾರಿಕೆಯ ಕುಸರಿ ಕಾಯಕವನ್ನು ಕಾಂಚನ ಕನ್ಯೆ ಕಾಯದಲ್ಲಿ ಮಾಯದ ಕಲೆಗೂಡಿ ನಮ್ಮ ಕಣ್ಣ ಮುಂದೆ ಕಾಣುತ್ತಿರುವಳು. ಚೆಲುವಿಕೆಯ ಚೈತನ್ಯವು ಪರಿಮಳದ ಪುತ್ತಲಿಯು ರಸಿಕ ಕವ್ಯ ಕಾವ್ಯ ವಾಗ್ಮೀಯ ಶೃಂಗಾರ ಲೋಕದ ಕಾವ್ಯ ಕಾಮಿನಿಯಾಗಿ ಕಣ್ಣ ಮುಂದೆ ನರ್ತಿಸುತ್ತಿರುವಳು. ಚಂದ್ರಿಕೆ ಶ್ರೀರೂಪವೈತೆ ಬಳುಕುವ ವಿದ್ಯುಲ್ಲತೆ ಲತಾಂಗಿಯಾದಲೇ ಪ್ರಪಂಚದಲ್ಲಿರುವ ಶೃಂಗಾರ ತತ್ವಕ್ಕೆ ಸಾಕಾರ ರೂಪವೊಂದನ್ನು ಕೊಟ್ಟು ಆ ದೇವರು ನನ್ನ ಕಣ್ಣ ಮುಂದೆ ನಿಲ್ಲಿಸಿದನ ಎಂದು ಭಾಸವಾಗುತ್ತಾ ಇದೆ. ಪೇಮೆಂಟ್ ಜಾಸ್ತಿ ಬಂತು ಹಾಗೆ ಭಾಸವಾಗುತ್ತಿದೆ. ಮೂರು ಪಿನ್ನಿಗಂತದ್ದು ಎಂಕು ನೋವಾಗುತ್ತಿದೆ. ಬಾಲೆ ಅಂಚತ್ತು ಅಂಚಿತ್ತಿನ ಹೊನ್ನಂತು ನನಗೆ ವರ್ಣನೆ ಮಲ್ಕೊಡು ನಾಯಿನ ಆತಿ ಅಂಚ ಹೊನ್ನು ಹೊನ್ನು ಬಾರಿ ಖುಷಿ ಆತನಿ. ಹೊನ್ನಡಂಚೂರು ಪಾತೆರೊಡತ್ತ ಪಾತೆರ್ಲೆ ಪೊನ್ನನ ಪುದರಂಚ ಪೊನ್ನನ ಪುದ ಮೋನೆ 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 ಮೂಜಿ ಕಣ್ಣು ತೋಜುನುಂಡು ಆಜಿ ಕಣ್ಣು ಎತ್ತನುಂಡು ತಿರ್ಗಾವ್ ತಿರ್ಗಾವ್ ಪುದ ತಿರ್ಗಾವ್ ನಾಚಿ ಕೆಟ್ಟವನ ತರಲಿತ್ತರ ಉಲೈಲಿತ್ತರ ಏ ಸದಿಪ್ಪುಗನ ಉಲೈ ಪುರ ಕಂತೊಂದುಂಡು ಲಂಗ ಪುರ ಜಾರೊಂದುಂಡು ದಕ್ಗ ದಕ್ಗ ಲಂಗ ದಕ್ಗ ಹೋಯ್ತು ದಕ್ಗನ ಹೋಯ್ತು ದಕ್ಕನ ಗೊತ್ತಾನ ಮದುವೆ ದೆಪ್ಪಣ ಅತ್ತವು ಲಂಗದಂತ ಮೋನೆ ಮೋನೆತ್ತು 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 ಮೋನಿಕಾ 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 ಬಾರಿ ಸೋಕದ ಪುದರೆ ಬಕ ಮೋನೇರು ಅನ್ನೆ ಆ ಸಮ ಅನ್ನೆ ಮೋನೆ ಮೋನಿಕಾ ಬಾರ್ಲಾಕದ ಪುದರ್ ಬಾರ್ಲಾಕ ಔಸಯ್ಯಡು ಪೊನ್ನಗ ಬೇಲೆ ಅಂಚಿನ ಬೇರೆ ಅಂಚಿನ ಅಜ್ಜಿ ಹೊರರ ಮೇಸ್ತ್ರಿ ಬರೋ ಇಸ್ತ್ರಿ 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 ಮೇಸ್ತ್ರಿ ಅತ್ತ ಇಸ್ತ್ರಿ ಬಕ ಮೇಸ್ತ್ರಿ ಮೇಸ್ತ್ರಿ ಅನ್ನೆ ಅವಳು ಇಸ್ತ್ರಿ ಮತ್ತೆ ಓಡುಂಬ್ಯಾ ಖಡಕ್ ಇಸ್ತ್ರಿ ಅವಳು ಒನ್ಪೆ ಅಂದಪ್ಪ ಅಂದಂದು ಬಾರಿ ಖುಷಿ ಅಂದು ಪೊನ್ನಗ ಬೇತದಾಲ ಉಂಡ ಬೇತದಾಲ ಅಜ್ಜಿ ಪೂರ ದೀತಿನ ಹೆಂಗ ನಮ್ಗೆ ಅಂಚತ್ತು ಬಂದೆ ನಾನು ಎಲ್ಲೇ ಪುನಗ ಒಳ್ಳೆ ಬಟ್ಟೆ ದೀಪ ಒಟ್ರಾಸಿ ಹೆಂಗ ಮುಜ್ಜು ಮೋನೆ ಬತ್ತೊಂದು ಎಂಟಿನ ಅಕ್ಕ ಅಕ್ಕ ಮೆಜ್ಜಿನ ಗಲಟೆ ಎಂಜಿನ ಅಕ್ಕ ಮೆಜ್ಜಿ ಅಕ್ಕ ಮೆಚ್ಚತ್ತವು ಅಂದಾಜು ಲಾಭ ಆರ್ಮುಂಡ ಕೊರತೆ ಇತ್ತಲಾಗ ತೋಜಿನ ನಾನು ಪೊಣ್ಣುಂದು ಇಲ್ಲಗನೆ ಅಪ್ಪನಿಗೆ ಅಂಚಾನ ಎಲ್ಲೇ ಪುಣಗ ಒಟ್ಟಾರತ್ತೆ ಅಂಚಾನ ಪೊರ್ಲಾದ ಪುಟ್ಟೊಡದ ಅಮ್ಮ ಮತ್ತೆ ಎಡ್ಡೆ ಜಾಗ ಮತ್ತೆ ದೀತೆ ಅಂದ ಅಂಚ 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 ಅತ್ತಿ ಅಂಚೆನ್ನಿ ಪೊನ್ನಗದಾಲ ಟ್ಯಾಲೆಂಟ್ ಉಂಡಾ ಉಂಡು ಅವಳು ಮಿತ್ತಿಲ್ಲ ರಡ್ಡುಂಡು ಎಂಜಿನ ಟಾಯ್ಲೆಟ್ ಓಟೆ ಕಾಸರಗೋಡು ಬೋದು ಸೈಪನಿ ಟ್ಯಾಲೆಂಟ್ ಆ ಟ್ಯಾಲೆಂಟ್ ಉಂಡು ಎಂಜಿನ ಟ್ರಿಮ್ಮರ್ ಕನ್ನಡ ಸಣ್ಣ ಒಂದು ಕೈ ಕೈ ಬಚ್ಚು ಪ್ರತಿಭೆ ಉಂಡಂದು ಕೇಳಿ ಉಂಡು ಟ್ಯಾಲೆಂಟ್ ಉಂಡು ಟ್ಯಾಲೆಂಟ್ ಉಂಡು ಅಲ್ಪನಾತ್ ಕೇಳ ಭಯಂಕರ ಟ್ಯಾಲೆಂಟ್ ಎಂಜಿನ ನೀರು ಪಂಡ ನಂಬರ್ ಭಯಂಕರ ಟ್ಯಾಲೆಂಟ್ ಎಂಚಿನ ಮಾರ ಪೊನ್ನಗ ಎಂಚಿನ ಟ್ಯಾಲೆಂಟ್ ಉಂಡು ಮಲ ಮೂಲು ಬಲಿಪಾಳು ಯಾರನ್ನಟ್ಟು ಗುಂಬಿಯಾ ಅಂಚತ್ತಿ ನಮ್ಮ ರನ್ನಿಂಗ್ ರೇಸ್ ಆಟದೊಂಜಿ ಕುಟ್ಟ ಗುಡ್ಡೊಂಜಿ ತಿನ್ನ ಪುರಪುಜ ಐಟು ಬಲಿಪಾಳು ಅಲ್ಪ ಹೈವೇ ಏರ್ಲ ಗಾಡಿ ಉಂಟಾರ ಬಲ್ಲಿ ಐನಾತ್ ತಿರಾವಡು ನ್ಯಾಷನಲ್ ಹೈವೇ ಐನಾತ್ ಅಲ್ಪ ಕಾರ್ ದಾಖಲು ಗಾಡಿ ಸೈಡ್ ಪಾರ್ದು ವೇದಿಕೆ ಎದುರು ಬರ್ತದೆ ಕುಳಿದು ತೋಡು ಹೈವೇ ಗಾಡಿ ಅಂತ ನನ್ನ ಮರಲ ಹಾಪಿರತ್ತ ಹೈವೇ ಗಾಡಿ ಇತ್ತ ನನ್ನ ಆಲೋಚನೆ ಅನ್ಪು ಏತೊಂಜಿ ಪೊರ್ಲುದ ಪೊಣ್ಣು ಐಕ್ಯ ಪಣ್ಣು ಇಂಚಿನ ಪೊಣ್ಣು ಎನ್ನ ತಿಕ್ಕನ ಭಾಗ್ಯ ಅಂದು ಯಾನ ಮೂಲ ಪುಣ್ಯ ಪುರುಷ ಪುನಗ ಅನ್ಯ ಪುರುಷ ಕೈದೇರ್ತಾನೆ ಜಾಗ್ರತೆ ಈರು ಪಂಡ ನಂಬರ್ ಎಂಚ ಮುರಾನಿ ನಮ್ಮ ಮೂಲೊಂಜಿ ಕೊಲ್ಲೆಡೊಂಜಿ ಆಟೋಟ ಸ್ಪರ್ಧೆ ಆಯ್ತು ಆಯ್ತು ಮೂಲ್ ಸೆಕೆಂಡ್ ಏತು ಜನ ಇತ್ತೀರಿ ರಡ್ಡೇ ಜನ ಒಂದು ಐವೇಡು ಗಾಡಿ ಇಂತವನತ್ತ ಐವೇಡು ಟ್ಯಾಂಕರ್ ಬೋನಾಗ ಅಡಿಕದಿಯು ರಡ್ಡೇ ಜನ ರಡ್ಡೇ ಜನ ಫಸ್ಟ್ ಸೆಕೆಂಡ್ ಮುಕ್ಕಲೇಗತ್ತ ಏರ್ ಮಾತ ಯಾನ್ ನಂಬಲ್ಲ ಏರಿಯಾ ಐದು ದಿಕ್ಕಲೆಗೆ ಅಲ್ಪರ್ದು ಮೆಲ್ಲ ಕಂಡದು ಲಕ್ಕದು ಕೊನಾರ ಈಗ ಎಂಕುಲು ಲಕ್ಕಾರೆ ಟ್ರೈ ಮಲ್ಪ ಅವು ಇರ್ ಲಕ್ಕ ಅವ್ರು ನಿಂಗೆ ಗೊತ್ತು ಮುಲ್ಪ ಸಾರದೋತ್ಸವನಾಗ ಸುಮಾರು ಸತಿ ತೂತೆ ಏನು ಅಂಚತ್ತು ಕಮಿಟಿ ದಾಖಲೆ ಕೈತಾಳೆ ಅಂಚ ಅಂಚ ಭಯಂಕರ ಟ್ಯಾಲೆಂಟ್ ಎಂಚಿನ ಟ್ಯಾಲೆಂಟ್ ಎಂಜಿನ ಟ್ಯಾಲೆಂಟ್ ಮಸ್ತ್ ಉಂಡು ಎಂಕ್ ಪನ್ನಗ ಯಾನ್ ಉಂಡತಿ ಆಕ್ಚುಲಿ ಯಾನ್ ಪದ್ಯ ಮತ್ತ ಪನ್ನೊಂದಿಪ್ಪು ಅಂದ ಯಾನ್ ಆಕ್ಚುಲಿ ಮೊಸರು ಹುಡುಕಿ ಯಾನ್ ಫಸ್ಟ್ ಪದ್ಯ ಪಣ್ಣೀನಿ ಅತದೆ ಮಸಾಲ ಆತಮ್ಮ ಯಾನ್ ಮೊಸರು ಹುಡುಕಿ ಪದ್ಯ ಪಣ್ಣಿ ಮೊಸರು ಹುಡುಕಿ ಪದ್ಯ ಪಣ್ಣದು ಯಾನ್ ಅಲ್ಪ ಜನ ಬತ್ತಿತ್ತನೆ ನಾನು ಗುರ್ತಾ ಇದೆ ಅಂಚ ಕಿರಣ್ ಕೊಲ್ಲೆದಾರ್ ಆರು ಏನನ್ನು ಪಕ್ಕನಕ್ಕೆ ಇಟಿ ಕನ್ನಡ ಕಲರ್ಸ್ ಕನ್ನಡಕ್ಕೂ ಸೇರ್ಸಾಯ ಯಾನ್ ಐಟು ಪದ್ಯ ಪಂಡ ಐಟು ಒಂಜಿ ರಿಯಾಲಿಟಿ ಶೋ ಉಂಡತ ಓಂಬ್ಯಾ ಓಂ ಬಲೆ ಆ ಒಂದು ತಿಗಲೆ ತುಂಬಿ ಆಡು ಓಂಬ್ಯಾ ಅಲ್ದ ಪಣ್ಣಿ ಅವು ಎದೆ ತುಂಬಿ ಹಾಡುವೆನು ಅವು ಕನ್ನಡ ನೋಡಿ ಯಾನ್ ತುಳುಟು ಬನ್ನಿ ತಿಗಲೆ ತುಂಬಿ ಹಾಡುವೆನು ಸೀಸನ್ 2 ತಿಗಲೆ 2 ಐಟು ಯಾನ್ ಪದ್ಯ ಬಂದಿರಿ ಓ ಮಾರಾಯ್ದಿ ಪದ್ಯ ಬಂಡ ಎನ್ನ ಪಾಲಕಂದು ಆಯ್ನಿನ ಸೃಷ್ಟಿ ಮಲ್ತೇನಾ ಈ ಏಸಪಾರ್ದು ಮೇನಲ್ಲಗರ್ದಿತ್ತೇನಾ ನನ್ನ ದಾನ ಲಂಗ ಜಾರ್ನ ದಾನ ನನ್ನ ದಾಳ ಕೊನಗ ಕಮ್ಮಿ ಮಲ್ತಿಂಡ ದಾಳ ನೆಕ್ಸ್ಟ್ ಪದ್ಯ ಪಂಡ ನೆಕ್ಸ್ಟ್ ಯಾನ್ ಕೂಡ ಸೀಸನ್ 2 ಗೂ ಸೆಲೆಕ್ಟ್ ಕೂಡ ಐಟ್ ಬಾರ್ಸೋಗದ ಪದ್ಯ ಪಂಡ ಬಾರ್ಸೋಗದ ಪದ್ಯ ಪದ್ಯ ಬನ್ನಿ ಮಲೆ ಸರಿಯಾಗಿ ನೆನಪಿದೆ ನನಗೆ ಇದಕ್ಕೆಲ್ಲ ಕಾರಣ ಈ ನಾಯ್ದ ಮಗೆ ಏರಿಯಾ ನಾಯ್ದ ಮಗೆ ಇತ್ತ ಸೀದಾ ತುರ್ಕಂದು ಬೋಪೆ ಮೊನೆ ತುಣ ಗೊತ್ತಪ್ಪನು ನಾಯ್ದ ನಿಮಗೆ ಅಂಚೆ ಪಂತೆ ಪಂತೆ ಅಂಚ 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 ಯಾನು ಮಸ್ತ್ ಪದ್ಯ ಪಂತೆ ಯಾನು ಬೊಕ ದರ್ಶನ ಪಿಕ್ಚರ್ ಬರ್ತದ ಮುರಣಿ ದರ್ಶನ ಓ ಮಾರ ಇದೆ ಓಂತಿ ಓಂತಿ ಅಂತ ಅವರನ್ನೇ ಓಂತಿಯ ಉಡಾನ ಕ್ರಾಂತಿ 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 ಆಯ್ತು ಒಂಜಿ ಪಾರ್ಶ್ವಕದ ಪದ್ಯ ಪಾರ್ಶ್ವಕದ ಪದ್ಯ ಲಂಗ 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 ಜಾತಿ ಪೂರ್ಣ ಬಂಗ ಲಂಗ ಬಂಗ ನಿಕ್ಲದಾನೆ ಲಂಗಡೆ ಪೂರ ಪ್ರಾಸ ಎಂತ ಲಂಗನೆ ಜೀವನ ಲಂಗತ್ ಬಂಗದ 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 ಜೀವನ ಎನ್ನಲ್ಲ ಬಂಗದ ಜೀವನ ಅಂಚ ಪುಷ್ಪಾವತಿ ಲಂಗ ಜಾರ್ನ ಏರುಗತಿ ನಿಕುಲ್ ತಾನೆ ಇದು ಪಿದಾಯರ್ ಪೂಜಾರಿ ಬಂಗ ಅಂದ್ರೆ ಬಂಗದ ಜೀವನ ಭರತನಾಟ್ಯ ಗೊತ್ತುಂಟು ಭರತನಾಟ್ಯ ಯಾಂತ ಭರತನಾಟ್ಯ ಪಣ್ಣದ ಕೆಟ್ಟಿ ಏನಂದ ಭರತನಾಟ್ಯ ಕಾರ್ ಮತ್ತ ದೂರ ದೂರ ದಿಯರ ದೂರ ದಿನಾಗ ಪಿನ್ನು ಟಪ್ಪರ್ ಅಟ್ಟಂದ ಆಯ್ತೊಂದು ಅದು ಚಂದಿರ ನೇತಕ್ಕೆ ಓ ಚಂದಿರ ನೇತಾಡ್ಲ ಪಿನ್ನೆ ತಿರ್ಗೋಡಿ ಇನ್ನೂ ಅದೇ ತಿರ್ಗೋ ಲಂಗ ಭರತನಾಟ್ಯ ಕೊಂಚ ಸ್ಟೆಪ್ ಭರತನಾಟ್ಯ ಎನ್ನ ಕ್ಲಾಸಿಕಲ್ ಆತನ ಬೊಕ್ಕ ಪಬ್ಬಸ ಆತನ Ideal ಆತ ಪಬ್ಬಾಸ್ ಆತನ ಐಡಿಯಲ್ ಆತನ ಬೊಕ ಜಾಲಿ ಆತನ ಅನ್ನಪೂರ್ಣ ಆತನ ನಯನ ಆತನ ಕ್ಲಾಸಿಕಲ್ ಎಂಜಿನ ನಿಖಿಲ ಐಸ್ ಕ್ರೀಮ್ ದಂಗ classical dance classical ಆತನ ಡ್ಯಾನ್ಸ್ ಕ್ಲಾಸಿಕಲ್ ಭರತನಾಟ್ಯದ ಸುರುತ ಸ್ಟೆಪ್ ತುಲೆ ಸುರುತ ಸ್ಟೆಪ್ ಅಮ್ಮಿಂಗ್ ಬರ್ತದೆ ಪೀಂಟಾಲೆ ಪೀಂಟಾಲ್ ಪೀಂಟಾಲ್ ಅಮ್ಮಿಂಗ್ ದಾನ ಬರ್ತದೆ ಕಾಲು ಹೋಗ್ತದೆ ನೀವು ಹೌದಾ ಸೌಂಡ್ ನಾಯಿ ಅಡಿಗೆ ಬಿಡ್ಲೆ ಬೇತೆ ಬೇತೆ ಸ್ಟೆಪ್ ಬೇತೆ ಭರತನಾಟ್ಯದ ಕುದೊಂದು ಸ್ಟೆಪ್ ತತ್ತಿನತ ತತ್ತಿನತ ತಿಕ್ಕವತ ತಿಕ್ಕವತ ತಿಕ್ಕದೇತ ಅಲ್ಲ ಸಾವು ಎಟ್ಟೆ ರಾಗೋಡು ಬನ್ನ ಈ ಬನ್ನಿ ನಾನು ಏತು ತಿಕ್ಕವನು ಅಲ್ಲ ಅರ್ಧ ತತ್ತಿನತ ತತ್ತಿನತ ತಿಕ್ಕವತ ತಿಕ್ಕವತ ತಿಕ್ಕ ನನ್ನ ಕಿಚ್ಚವ ಆಳಪನ ಪೆದಂಬ ತೆರಜಾಗುತ್ತೆ ಈ ಬನ್ ಈ ಬನ್ ಈ ಬನ್ ತತ್ತಿನತ ತತ್ತಿನತ ಇಲ್ಲ ಲಂಗ ರಟದ ಚಿತ್ತವಿಯ ಸೌಂಡ್ ಬೇಡ ಗಮಟೆ ಕೊಂಡ ಪೊನ್ನಡ ಪೂರ ಆಳ್ದಾಂಡಲ ಎಂಕೊಂಚೂರು ಪೊನ್ನಡ ಕುಲ್ದು ಬಾತೆರ ನಮ್ಗೆ ಇನಿ ಆವಡ ಕುಲ್ದು ಬಾತೆರ ಕುಲ್ದು ಬಾತೆರ ಇನಿ ಊರ ತಿಕ್ಕಟ್ಲ ಬಾರ್ ಬಂದು ಕುಳ್ಳುನು ಎಂಕಿನ ಓ ನಾನು ಬಾಲ್ಡು ಪಿಲ್ಲರ ಪನ್ನ ಹತ್ತು ಮಾರ ಅಲ್ದ ಪನ್ನ ಅಲ್ದ ಕುಳ್ಳುದು ಬಾತೆರ್ಕ ಪಣ್ಣಾಗ ಪೊಣ್ಣು ಕುಡಿಯ ಮಾರ ಅಂದ ಪಂದ ಭೂಮಿ ಮಣ್ಣು ಅದು ಬಾಡ್ಲಾಕ್ದ ಪೊಣ್ಣು ಇಂಕ ಪೊನ್ನಡ ಒಂಚೂರು ಕುಲ್ದು ಬಾತೆಡು ಕುಲ್ದು ಬೋಡೆನಾ ಕುಲ್ದು ಬೋಡೆ ಅಂದ నేను ಒಂಚೂರು ಪೀಂಚಾಲಂಬಿಯ ಕುಲ್ದು ಬಾತೆಡು ದಾತಾಡ್ಪುನು ಕುಲ್ದು ಬಾತೆಲ್ಲ ಗಡ್ಡ ತುಯ್ಯಂಡ ಪೋಯಿನೆ ಗೊತ್ತಾರಬಲ್ಲ ಗೊತ್ತಾಗಲ್ಲ ಸಪ ಮೂಲು ಉಂತುನಗನೇ ಪಿನ್ನದ ಪೋಡಿಗೆ ನನ್ನ ಕುಳ್ಳುನಗ ಪಿನ್ ಕಂತಂದ ಆನ ಗಾಡಿನ ಕೊಂಡ ಲಂಗ ಮೂಲಿಪ್ಪು ಯಾನ ಉಳಿಪ್ಪು பொண்ணு குள்ளாடி கொஞ்சம் ಕುಳ್ಳಡಿ ಬೇಕಾ பொண்ணு ಕುಳ್ಳಡಿ ಈ ಒಂದಿಂದ ಅಂಚೆ ಒಂದು ರೌಂಡು ಅಕ್ಕಮದ್ರು ಇಂಥ ಚೆಲುವೆ ಸಿಗಕ್ಕಿಲ್ಲ ಇವಳ ಅಂದ ವರ್ಣಿಸೋಕೆ ಒಂದು ಜನ್ಮ ಸಾಲಕ್ಕಿಲ್ಲ ಕಾರ್ತಿತ್ತು ಮಾಡ್ಬ ಕಾರ್ತಿತ್ತು ಮಾಡು ಕಾರ್ತಿತ್ತು ಮಾಡು ಕಾರ್ತಿತ್ತು ಮಾಡ್ಬ ಕಾರ್ತಿತ್ತು ಮಾಡಿಯ ಯಾಲ ತುಪ್ಪ ನಾನು ಚೌಳಿ ಚೌಳಿ 10 ರೂಪಾಯಿ ಚಟ್ನಿ ಬಂದು ಕಾರ್ ಎತ್ತು ಕೂತು ಅಮ್ಮ ಪಂತೇರು ಮದ್ಮೆ ಅರ್ದುಂಬೋ ಆನನ ಮೋನೆ ಪೊಣ್ಣು ತುಯರ ಬಲ್ಲಿಗೆ ಎಂಗು ನಾಚಿಗೆ ನೀ ಅನ್ನಲಕ್ಕೇನೆ ಪಣಿತು ನಾಚಿಗೆ ಜಾಸ್ತಿ ಅಂದು ಪೊಣ್ಣು ನಾಚಿಗೆ ಎಂಕ್ಲೆ ಗೊತ್ತಿ ಅಂದಪ್ಪ ಪಾತೇರುಡ ಅಮ್ಮನ ಬಗ್ಗೆ ಅಮ್ಮನ ಬಗ್ಗೆ ಏನ ಬಗ್ಗೆ ಅಮ್ಮನ ಬಗ್ಗೆ ಅಮ್ಮನ ಬಗ್ಗೆ ಬೊಕ ನಿನ್ನ ಅಮ್ಮ ಎಂಚಲ್ಲಿ ಒಂತೆ ಪೆದಮ್ಮ ಅಂತ ಯಾರಂತ ಪಾತಿರ್ಲಿಲ್ಲ ಸಾತೆ ಮನಸ್ಸೆಟ್ಟೆ ಅದೇ ಅದ ನಿಂತು ಏರಿಯಾ ಬಂತು ಮರ್ಯಾದೆ ಮೋಡು ಮರ್ಯಾದೆ ಅವೇ ಮರ್ಯಾದೆ ಏನೊಂದಿಲ್ಲ ಅಮ್ಮ ಎಂಚಲ್ಲಿ ಮರ್ಯಾದೆ ಇರತ್ತು ಒಂದು ಪಾತೆ ಪೊಣ್ಣಲ ಮದುವೆ ಸಂಸಾರ ಅನ್ಕೊಂಡು ಯಾನು ಟೆನ್ಷನ್ ಮಾಡ್ಕೊಡ್ತಾ ಹಾವಡೆ ಪೊಣ್ಣ ಲೆಕ್ಕ ಪೊಣ್ಣ ಲೆಕ್ಕ ಹಾವಡೆ ಕಷ್ಟನ ಸುಕ್ಕನ ಕಷ್ಟನ ಸುಕ್ಕನ ಹಾಪ್ ಚಿಲ್ಲಿಯ ರಾಜ ಒಂಜು ವೇಳೆ ಯಾನು ಮದಿಮೆ ಅದು ಯಾನ್ ಮೀನ್ ನೀರೇನ ಮದಿಮೆ ಅಂಡ ಇರ್ನ ಅಮ್ಮ ನೀರ್ನ ಅಮ್ಮ ಲೆಕ್ಕನೇ ತೂಪೆ ಇರ್ನ ಪೊಪ್ಪನೆ ಪೊಪ್ಪನೆ ಪಪ್ಪ ಲೆಕ್ಕನೆ ತೂಪೆ ఒక ಮರ್ಲ ರಡ್ ರಡ್ ಪೊಪ್ಪ ನೀ ಕೊಂಚ ಬೋಡ ಹೆಂಗ್ ಕೊಡ್ತೀನಿ ಇಲ್ಲ ಅಡಿತ ಒಂಜಿ ಹೋತಿದ್ಯಾ ಐಕೆ ಹೋತನೆ ಕಷ್ಟನ ಸುಕ್ಕನ ಅತ್ತಿ ಪಲ್ಲಕ್ಕಿರ್ನ ಮಾಲು ಮಾಲ್ ಬಂಡ forum mall pizza mall DMart mall ಅಂಚ ಅವು ಮಾಲ್ ಎನ್ನ ಎನ್ನ ಫಾರಂ ಮಾಲ್ ಪಲ್ಲಕ ನಿನ್ನ ಮಾಲ್ ಹೌದೇ ಎನ್ನ ಚಾಯ್ಸ್ ಓಡೆಲ್ಲ ಓಡೆಲ್ಲ ಓಟೇಗ್ಲ ಪೋಲಿ ಫಾರಂ ಮಾಲ್ಗ್ಲ ಪೋಲಿ ಪಿಜ್ಜಾ ಮಾಲ್ಗ್ಲ ಪೋಲಿ ಡಿಮಾರ್ಟ್ ಮಾಲ್ಗ್ಲ ಪೋಲಿ ಓಡಲ ಪೋಲಿ ಲಂಗ ಕಟ್ಟ ಕಟ್ಟಿತ್ತನ ಕಷ್ಟನ ಸುಕ್ಕನ ಅತಿ ರಾಜ ಈ ರೀತಿ ಬೇಲೆ ಇರ್ದು ಬುಡ್ದು ಬನ್ನಗ ಹಿಂಗ ಮೋಕಿಡ್ ದಾದ ಕಣಪರ್ರಿ ನಿಕ್ಕ ಬಿರಿಯಾನಿ ಕೊನವಡ ಬಿರಿಯಾನಿ ಮತ್ತ ಬುರ್ಚಿ ಬಕ ಇಂಚಿನ ಬೋರ್ಡ್ ನಿಕ್ ಹೆಂಗ್ ಕೊಂಚ ಕ್ವಾರ್ಟರ್ ಕಲ್ಲೆ ದೇವರಾಜ ಕುಡಿಂಬಿಯ ಸತ್ಯ ಅಂದು ಕುಡಿ ಕ್ವಾರ್ಟರ್ ಹೆಂಗ್ ಕಟ್ಟು ದೇವಗದಿಯ ಅಲ್ಲಿ ಬಾರಿ ಮಲ್ಲೊಂಜಿ ದೈವ ಭಕ್ತಿ ಓದವು ದೈವ ಭಕ್ತಿ ದೈವ ದೇವರ ಮಿತ್ತು ನಮಕ್ ನಂಬಿಕೆ ಬೋಡು ಭಕ್ತಿ ಬೋಡು ಆ ಭಕ್ತಿ ಇತ್ತಿನ ತಾತ ಇನಿ ನಮ್ಮ ಮಾತೆಲ್ಲ ಕುಸಿಟಿಪ್ಪುನಿ ಬಾರಿ ಅಡ್ಡ ವಿಷಯ ಒಂದು ಆವಡು ದೈವ ಪರ್ಜಿಡ ಯಾನ್ ಬರ್ಪೆ ಅದನ್ನ ಕೊರ್ಪೆ ಹೆಂಗ್ ಕೊರ್ಪೆ ಯಾನ್ ಬರ್ಪೆ ಸಮ ಬರ್ಪೆ ಏನೋ ಮೋನತು ನಾ ಗೊತ್ತಾಪುನ ರಣ ಕುಡಿ ಅವಲ ಧರ್ಮಗ ಅಂದಾತ ಕಾಸು ಕೊಡ್ದು ಬರ್ಪುನ ಮೋನತ್ತು ಆವಡು ಕಷ್ಟನ ಸುಕ್ಕನ ಒಂದ್ ವೇಳೆ ಯಾನಿರಗ್ ಇಷ್ಟ ಅಂಡ ಎಂಗಿರ್ ದಾದ ಕೊರ್ಪರು ಈ ಎಂಕ್ ಇಷ್ಟ ಅಂಡ ಯಾನಿಕ್ ದಾದ ಕೊರ್ಪೆ ಯಾನಿಕ್ ಚೈನ್ ಕೊರ್ಪೆ ಆ ಸೈಕಲ್ the ಅತ್ತು ಬೈಕ್ the ಎಂಚಿನ ಮಾರ ಇದು ಬಂಗಾರದ ಚೈನ್ ನೆ ಮರ್ಲ ಅಂದ ಎಂಕಿದಾಯ ಬಂಗಾರದ ಚೈನ್ ಯಾ ಯಾ ಈರೆ ಯಾನ್ ಈರೆಗ್ ಇಷ್ಟ ಅಂಡ ಎಂಕ್ ಯಾನಿಕ್ ಬಂಗಾರದ ಚೈನ್ ಕೊರ್ಪೆ ಪಂಡಿಲಕ ಯಾನಿಕ್ ಇಷ್ಟ ಅಂಡ ಈ ಎಂಕ್ ದಾದ ಕೊರ್ಪ ಈರ್ ಚೈನ್ ಕೊರ್ಪರತೆ ಯಾನ್ ಈರೆಗ್ ಚೈನಿ ಕೈನಿ ಕೊರ್ಪೆ ಐದು ಪದಾರ್ಥ ನಿಗಾಂತಿ ನಮ್ಮ ಗತ ಬಿಲ್ಡಿಂಗ್ ದಬುರ ಸಾರ್ನದ ಬೇರೆ ಚೈನಿ ಕೈನಿ ಅವ್ವತ್ತೆ ಚೈನಿ ಕೈನಿ ಅತ್ತೆ ಚೈನ್ ಕನ್ನತ್ತು ಕೊರ್ಪಲ್ಲ ಚೈನ್ ಮಲ್ಲ ಚೈನ್ ನಾಲಿ ಬಾರ್ ಸೈತೆ ಬೋಡಿ ಚೈನ್ ಕಂತು ಕೊರ್ಪೆ ಆತ ಪನ್ಪುನ ಚೈನ್ ನಾಲಿಗೆ ಬಾಡುಂದ ಬೋರ್ಡ್ ಪಟ್ನ ಚೈನ್ ಕೊನ್ನರೋಡ ಹೋಗಲ್ಲ ಅತ್ತಿ ಬೇರೆ ವಿಷಯ ದಾದ ಪನ್ನಗ ಯಾನು ಒಂಜಿ ವೇಳೆ ಎರೆಗೆ ಲೈಕ್ ಅಂಡ ಲೈಕ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಎಂಜಿ ನಮ್ಮಲ್ಲ ಯೂಟ್ಯೂಬ್ ಚಾನಲ್ ಅಲ್ಲ ಆಲಿಗೆ ಇಷ್ಟ ಆಡುದಾನ ಇಷ್ಟ ಅಂಡ ಇಷ್ಟ ಅಂಡ ಬೊಕ ದಾದೆ ಗೊತ್ತನೆ bro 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 what is this nonsense ಅದದು ಪೋ ಪೋ ಪನ್ ಅತ್ತಿ ದಾದ ಗೊತ್ತನೆ ಬೊಕ ಮದ್ಮೆ ಆದ ಬೊಕ ರಾತ್ರಿ ದಾದ ನುಂಡಿಗೆ ತಾವು ಫಸ್ಟ್ ನೈಟ್ ಆ ಒಂಜಿ ಬುಡ್ಚವೆ ಬೋರ್ಡ್ ಮಾರೈತಿ ಐತಿ ಚೊರ ಫಸ್ಟ್ ನೈಟ್ ಗೊತ್ತ ಆ ಒಂಜಿ ಪಂಚಾಯತಿಗೆ ಅರ್ಜಿ ಬಾರ್ದು ಅವ್ರು first night board ಮಾರೈತಿ first night board first night ಹೆಂಗ್ ಕೊಡ first night board ಪನ್ಯ ಬಚ್ಚಿ ಮಾರ ಫಸ್ಟ್ ನೈಟ್ ಬಚ್ಚಿ ಬೋರ್ಡ್ ಅಪ್ಪ ನಾನು ಲೆತ್ತಂಬೋಲೆ ಫಸ್ಟ್ ನೈಟ್ ಇರಗ ಬೋರ್ಡ್ ಯಾನು ಎಂಚ ಪೋಪುನು first night board ಮಾರೈತಿ ಮದಿಮೈ ಬೊಕ್ಕನ್ ಕೊಂಚ first night board ಹಾಜನಕವು first night ಎಂಕ ಅವೇ ಲಾಸ್ಟ್ ನೈಟ್ ನಾನು ಓಡಿ ಲಂಗ ಪದೊಂದು ಪೋಪುನು ಫಸ್ಟ್ ನೈಟ್ ಬುಡ್ಚಿ ಬೋರ್ಡ್ ಬೋರ್ಡೇನಾ ಅಂದ ಮಾರೈತಿ ಐತಿ ಪೂರ ಚೊರ ಇಜ್ಜಿ first night board ಬೋರ್ಡೇನಾ ಬೋರ್ಡೆ ಅಪ್ಪ ನಾನು ಉಡ್ತಿ ಬರ್ಪು ಜಾನ್ ಅಮ್ಮಲ್ನೆ ಬರ್ಪೆ ಎಂಚ ಅಮ್ಮಲ್ನೆ ತರ್ಪೆ ಈ ಅಮ್ಮಲ್ನೆ ತಂದ ಯಾನ್ ಪೊಪ್ಪಲ್ನೆ ತಂದರ್ಪೆ ಹಾ ಅವೇಟೆ ಅಂದು ದಾನೆ ನಮ್ಮೊಂಜಿ ಟೀಮ್ ಅಕ್ಕಲೊಂಜಿ ಟೀಮ್ ಲೂಡ ಕೊಬ್ಬೆರೆ ಅತ್ತುಂಬಿಯ ಯಾನಿಕೆ ನಿಮ್ಮಲ್ಲಿಗೆ ಮಂಡ್ಯ ಸಂಬಂಧ ಅತ್ತು ಯಾನ್ ನನ್ನ ಮದಿಮೆ ಅಪ್ಪನಿ ಲೂಡೋ ಕೊಬ್ಬೇರ್ನಾ ಏ ನನ್ನ ಮದ್ಮೇಡ ಲೂಡೋನೆ ಗೊಬ್ಬಡ ಲೂಡ ಗೊಬ್ಬರ ಆಜಿ ಮೂಜಿ ಇಂಚ ಪಾಡೋಳಿ ನಾತೆ ಆತೆ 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 ನಮಗ ನಮ್ಮ ನಮ್ಮ ಮದ್ಮೆ ಕೂಡಲೇ ನಮ್ಮ ಸಂಬಂಧದ ಕೂಡಲೇ ನಮ್ಮ ಸಾವುದನ ಸಿಗಲೆಪ್ಪು ಇರುತ್ತೆ ಅಥವಾ ಈ ತಮ್ಮನ ತಮ್ಮನ ಸಿಗಲೆಪ್ಪನಗ ಲೂಡ ಗೊಬ್ಬಗ ಮಗ ನಮ್ಮ ಹನಿಮೂನ್ ಓಡದಿಕ ಹನಿಮೂನ್ ಕಾಶ್ಮೀರಾಗ ಪೋಯಿಂದು ಲೆಂಬಲೆ ಆತು ದೂರ ಆತು ದೂರ ಕಾಶ್ಮೀರ ಎಡ್ಡಾಪುಂಡು ಐಸುಪುರ ಮೂರ್ನಲ್ಪ ಐಸುಪುರ ಊರ್ನು ಗೊತ್ತುಂಡ ಓಲ್ ಕಾಶ್ಮೀರ ಕಾಶ್ಮೀರ ಐಸುಪುರ ಊರ್ನು ಭಾರಿ ಎಡ್ಡಾಪುಂಡು ಕಾಶ್ಮೀರ ಹನಿಮೂನ್ ಆ ಜನ ಕಾಶ್ಮೀರ ಒಪ್ಪಿದಾರ್ದನ್ ನಿತ್ತ ತೊಕ್ಕೊಟ್ಟು ಮುಟ್ಟ ಎತ್ತುನೇ ಪುಣ್ಮೋಡು ಮಾರ ಆ ಜನ ಪಣೊಂದುಂಡು ಕಾಶ್ಮೀರ ಐಸುಪುರ್ನಿಗೆ ಮೂಲು ಪಿನ್ನು ತತ್ತದ ಲಂಗೇ ಪೂರ್ನು ಆನುಲ್ಲ ಆನದ ಆತಿಜಿ ನನ್ನಲ್ಲ ಉಂಡು ಪಾತ್ಯ ಉಳೈ ಪೋಲುಲೆ ನಮ್ಮ ರೂಮುಡು ಪಾತ್ಯ ಅವಳು ಬರಬರ್ ಚೆಮ್ಮಚ್ಚಿ ಯಾನಿಜ್ಜಿ ಇಂದ ಮಾರೈದಿ ಯಾನ ಮದಿಮೆ ಹಾಕುನ ಪುಣ್ಣು ಈ ಎಂಕೊಂಚೂರು ಪರ್ಸನಲ್ ಅದು ಪಾತ್ಯರುಂಡು ಪಾತ್ಯರುಂಡು ಪಾತ್ಯ ವಾಟ್ಸಪ್ ನಂಬರ್ ಕೊರ್ ಬೈಕ್ ಮಲ್ಪ್ಲೆ ಯಾನ ಇದರ ಓಡಿ ಅಂಗಡಿಯಲ್ಲಿ ಉಳ್ಳಿಲ ಕೊಂಡೊಟ್ಟು ಮುಂಡ ತೀರ ಮೊನ್ನೆ ಪೆಣ್ಣಿಗೆ ಉಳ್ಳಿಲ ಕೊಂಡು ತೀರ ಎಂದು ಊಡೆ ಮುಂಡಿಟ್ಟು ಪೋ ஊட முன்னிட்டு போன அது நின்றது பர்சனல் விஷயம் மோனே எனக்கு கொச்ச முன்ன முன்ன ஞாபகம் போயிட்டு வருதாப்பா நீ ಮುಂದುವರೆಯಲು போலே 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 போச்சு போச்சு ಆಯ್ತಾನ ಸರಿಗೆ போச்சு போச்சு ಮಾರಾಯ್ಕೆ ಇದು ಎಂಚ ಉಲಾಯ್ಬೋದು ಪಿದಾಯ ಬರೋಲ್ಲ ಉಲಾಯ್ಬೋದು ಯಾನ್ ಪಿದಾಯ ಬರೋಲ್ಲ ಉಲಾಯ್ಬೋದು ಪಿದ ಬರೋಲ್ಲ ನಾನು ತಗೊಂಡು ಗೊತ್ತಾಪದ ದಾದಾ ಮ್ಯಾನೇಜ್ ಮಾಡ್ತಂದು ಬಲ್ಲ ಪೂದು ಬಲ್ಲ ಪೂದು ಬಲ್ಲ ಎಂಕೆ ಎನ್ನ ಧೈರ್ಯ ಉಂಡು ಲಂಗದ ಧೈರ್ಯ ಇದ್ದ ಲಂಗದ ಯಾನ್ ಪಂಡೆ ನಿಕ್ಕೊಂಜಿ ಪೋತೊಳೆ ತಾಯಿನೊಟ್ಟು ಬಾಗ್ದ ಕೂಡಿ ಪೂರ ಪೋಪ ತಯ್ಯೆ ಆಯನೊಟ್ಟಿಗೆ ಪೋರೆ ಆಯ್ ಬೋತಿನಿ ಓಡಿ ನೇತ ಸಾಲೆ ಅದ ಟೂರುಗ ಮಾರ್ಲೆ ಕಾಯ್ತ ಮೂಲ ದಾದಾ ದುಪ್ಪ್ಯ ಆಂಡ ಸೇವೆ ಮರಳಿ ಬಾರದೂರಿಗೆ ನಿನ್ನ ಪಯಣ ಪಯಣ ಮರಳಿ ಬಾರದೂರಿಗೆ ನಿನ್ನ ಪಯಣ ಪಯಣ ಹೇಳಲಾಗದ ಮಾತಿನಲ್ಲಿ ಕೇಳಲಾಗದ ಧ್ವನಿ ಹಾಯ್ ಸಬೇಸ್ ಒಂಜಿ ಬಾಡಿಗೆದವು ಆ ಬೊಣ್ಣವಾ ದಾನೆ ಕೊಡ್ತ ಬಣ್ಣು ದಾನೆ ದಾನೆ ಪೊಣ್ಣು ದಾನೆ ಬಿಡ್ತಿ ಬೇಜಾರಾಂಡ ಆರ್ ಬಾರಿ ಬೇಜಾರಾಡ ಎಂಚಿನ ಯಾರು ಅವಾಗೆ ಏತು ಕಡೆ ಲೆತ್ತದು ನೀರನ್ನು ಪೊಣ್ಣು ಬೇಜಾರಾವಡಿಂದ ಲೆತ್ತದು ಬರ್ತೀನಿ ಏತು ಕಡೆ ಈಗ ಏರು ಮಾರ ಓ போட பொண்ணு போட ಎಕಡೆ ಹೋತಂಚ ಆರ್ ಪಣ್ಣಗನಿ ನನ್ನ ನನ್ನ பொண்ணு தேர போப்பாரா போப்பாரா ನನ್ನ ಬೇಟ ಕಡೆಗೆ ಇರು போற ಬಲ್ಲಿಂದ ಜಾಸ ಬರ್ಪದಿಲ್ಲ ಏತು ಕಡೆಗೆ ಏತು ಕಡೆಗೆ ಅಲ್ಲತ್ತದು ಒಂಜಿ ಕಡೆಟಲ್ಲ ಇರು ಪೊಣ್ಣ ನಾವೊಂದು ಬಂತಾರ ಬಂತಾರೆ ಪೂರ ಸಮ ತಿಂದು ಬಕ್ಕ ಬಂತಿದ್ದಾರೆ ಇಂಕ ಆ ಪಣ್ಣು ಬೊಚ್ಚ ಆ ಪಣ್ಣು ಸರಿ ಇಜ್ಜಿಂದು ಅಂಚನೆ ಪಣ್ಣು ಪಣ್ಣದು ಏತು ಪಾಪದ ಪೊಣ್ಣು ಲೈಫ್ ನಾಲ್ ಮಲ್ತಾರ ಬಲ್ಲೆಗೆ ಯಾಪ ಲಂಚ ಮಲ್ಪೊಚ್ಚಿ ದಾಯಂದು ಬಂದ ಪಾಪದ ಈ ಇಲ್ಲದ ಪೊಣ್ಣು ಉಳ್ಳರತೆ ಅಕಲೆಗೆ ಆಸೆ ಪೊಣ್ಣು ಎಂಕ್ಲೆಗ್ಲ ಈ ಶೋಕದ ಆನಂದದ ಮದಿಮೆ ಅವಡು ಅಂಚ ಇಂಚಾನು ಈರ್ನಂಚಿನ ಥರ್ಡ್ ಕ್ಲಾಸ್ ಬೋದು ಅಕಲ ಲೈಫ್ ನಾಲ್ ಮಲ್ಪಿರತ್ತೆ ಅವು ಮಲ್ಪುಣ ಬಾರಿ ಮಲ್ಲ ತಪ್ಪು ಇರಗ ಆ ಬುದ್ಧಿ ಬರಡು ಪಂಡದ ಇರಗ ಆಸೆ ಮಾಡ್ಪದ ಕೊನೆ ಇದ್ದೀನಿ ನಾನು ಇಂಚ ಮಲ್ಪೊಡ್ಚಿ ಗೊತ್ತಾಗತ್ತೆ ಇರಗ ಬ್ಯಾಟ ಇಂಚ ಪಾಪದ ಪೊಣ್ಣಿತ್ತು ನಾನು ಬಂತ ಇಂತ ಹೋಲೆ ಹೋಲೆ ನನ್ನ ಹೋಲ ಅಲ್ಲಿ ಪೊಣ್ಣು ಯಾನಂಜ ಈತು ಸೋಪು ಲೆಕ್ಕೊಂಜಿ ಪೊಣ್ಣು ಎಂತ ನಿಕುಲ ಆಯಾಸ ಆಯ್ತು ಬೋತ್ನ ಅತ್ಯ ಆಯ್ ಒಳ್ಳೆಯ ಆಯ್ ಅಲ್ಲ ಪಣ್ಣ ಆನಟ್ ಗೋರೆ ನಿಕ್ಕೆ ಯಾನು ನೋಡಿ ಬಾಬು ನೀ ಸುಲಾಗ ಲೆಪ್ಪಗೆ ಮನಸ್ಸೇ ಕರಗದ ಲೋಕವೇ ಲೋಕವು ಮನಸ್ಸೇ ಕರಗದ ಲೋಕವೇ ಲೋಕವು ಗುಡಿಸಲೊಳಗಡೆ ನಮ್ಮ ಬದುಕೆ ಮುಗಿಯುವುದೇ ನಾ ಮತ್ತೆ ಹಾರುವ ಕಿರು ಆಸೆ ನನ್ನ ಬ್ಯಾಕ್ ಅಷ್ಟಮಿದ ಪಗ ಇಡ್ಲಿಗೆ ಕಲಿ ಪಾಡ್ಲಾಗ ಇಂಚಾಪು ಸೊಲ್ಲೆ ದಾಲೆಜ್ಜಿ ಮಾರ ಮೊಣ ಒರಿಜಿನ ಪುರ ಓಂಡು ಮೊಣ ಎಂಚ ಒರಿಜಿನ ಪುರ ಓಂಡು ಒರಿಜಿನ ಉಲಾಯ್ಡಾನ ಅರ್ಪುಡು ಯಾನು ಒರಿಜಿನೇ ಪುಣ್ಯೋಡು ಮಾರ ಹಲೋ ಹಲೋ ಅತ್ತಿ ಇದೆ ಯಾನು ಈ ಕಡೆ ಬಣ್ಣ ಪನೊಂದಿತ್ತೈತೆ ದಾದಾ ಒಂಜಿ ಶಾಲೆಡ್ ಒಂಜಿ ಬಾರಿ ಮಲ್ಲ ಕಾಲೇಜ್ ಲಪುಡ ಆತಂಗಿ ಐಕಿತ್ತ ಅಂಚ ಪೇರೆಂಟ್ಸ್ ಬರ್ರೆ ಬಂತೀರ್ ಪೇರೆಂಟ್ಸ್ ಬಂದಿರು ಈ ಜನ ಪೇರೆಂಟ್ಸ್ ಬಂಡೇರೆ ಗೊತ್ತಿದೆ ಪೇರೆಂಟ್ಸ್ ಬಂಡ ಪಪ್ಪ ಬಂಡ ಲೆತ್ತಾರ ಅಂತೀರಿ ಹಾ ಪೇರೆಂಟ್ಸ್ ಬಂಡ ಪಪ್ಪಮ್ಮನ ದಾದಾ ಅವಡು ಅಂಚ ಶಾಲೆ ಬಣ್ಣ ಲೆತ್ತ ಬರ್ರೆ ಬಂತೀರಿ ಹಾ. ಒಂದು ಇರಗೆ ಅಂಗಡಿದಲ್ಲಿ ಬಣ್ಣ ಪಂಡತ ಇರಿ ಇನಿ ಒಂಜಿನ ಮಟ್ಟಿಗೆ ಎನ್ನ ಪಪ್ಪ ಅದು ಬರೋಡು ಶಾಲೆ ಇತ್ತ ಒಂಜೇ ದಿನ ಕತ್ತ ಅಂದೆ ಖುಷಿ ಅದು ದಿನೋಲ ಅಮ್ಮಿ ಓಡುವನ ಆಯ್ತಾ ದಿನೋಲ ಬೋರ್ಡ್ ಬಂದಿರಿ ನೀವು ಸಣ್ಣ ಇಳಿಯೋಣ ಒಂಜಿನ ಮಟ್ಟಿಗೆ ಮಾತ್ರ ಹಾ. ಈರಿನಿ ಮೀನು ಮಾರನ ಬಸ್ ಇರತ್ತೆ ಎನ್ನಮ್ಮೆ ಭಾಸ್ಕರ್ ಅಂಚವ್ರ ಆಪುಜಿ ಮಾರ ಯಾರು ಬಸ್ ಇರು ಮಾರ ಅವ್ರು ಧರ್ಮರು ಜನ್ಮಲ್ ಬರ ಆಪುಜಂಕಿ ಒಂಜಿನ ಮಟ್ಟಿಗೆ ಮಾತ್ರ ಇಂದ ಹೆಂಗ್ ನಮ್ಮ ಮದಿಮೆ ಅದು ಮೂಜಿ ತಿಂಗಳು ಐನಾತ್ರಿ ನಾನು ಎನ್ನ ಬಡದಿ ಗೊತ್ತಾನ ಅವ್ರು ರಾಧಾ ಅಂತ ಆಪುನ್ ತಾಲ ಆಪುಜಿ ಒಂಜಿನ ಮಟ್ಟಿಗೆ ಎನ್ನ ಅಮ್ಮೆ ಅದು ಬತ್ತಾಡ ಇತ್ತೆ ದಾದಾ ಬಿಡ್ಬಾನೆ ಈರೆ ನಮ್ಮೆ ಅದು ಬತ್ತಾಡ ಅಂದು ವಿಷಯದಾದ ಬಣ್ಣಗ ಪ್ರಿನ್ಸಿಪಾಲ್ ಬಣ್ಣಗ ಈರೆಂಗ್ ನಾಯಿರ್ದ ಕಡೆ ನೆರಿಯಾಡ ಆತತ್ತ ಪ್ರಿನ್ಸಿಪಾಲ್ ಬಂದ ನನಗೆ ನಾಯಿಗೆ ನೆರಡು ಆತು. ಆತತ್ತ ಬಿಡು ಹಲೋ ಎಂದ್ರಲ್ಲ ಎಂದ್ರು ನಾ ತೆಲ್ಲ ಬರ್ತಿಲ್ಲಲ್ಲ ಎಂದ್ರು ಎಂದ್ರು ಆ ಇಲ್ಲ ಇಲ್ಲಲ್ಲ ಇವ್ರು ಚೋದಿ ಇರ್ತಾರೆ ನಂಗುಂಡು ಬೇಡ ಆ ಬೇಡ ನಾ ಪಿನ್ನಾಕ್ರ they ಅವು ಮತ್ತ ಭಾಷೆ ಶಾಲೆ ಭಾತೆ ರಿಜ್ಜಿ ಪಾತಾರೆ ಜೀವನ ಹೆಂಗ್ ಬರ್ಪಿರೋಗೆ ಮಾರ ಅವಾಗ ಟೊಪ್ಪಿ ಮತ್ತ ದಿಯ ರಿಜ್ಜಿ ಇಡೆ ಬಣ್ಣಗ ಅವಾಗ ನಾನು ಮೀನ್ ಮಾಡ್ದು ಬರ್ತೀನಿ ಮಗ ಟೊಪ್ಪಿದೀಯ ಒಂದೆ ಹೌದೇ ಪ್ಲೇಟ್ ಹೌದೇ ಮಲ್ಪೋಣ ಮರೆ ನನ್ನ ಫೋನ್ ಗಡಿ ಗಡಿ ಬರ್ಪುಜಾತ ಅವ್ರು ಪಂಡ್ರ ಅಬ್ಜಿ ಇದು ತಾತಲ್ ಬಿಡು ಬಣ್ಣ ಇತ್ತೆ ಪ್ರಿನ್ಸಿಪಾಲ್ ಬಣ್ಣ ಗಿರಿಂಗ್ ನಾಯಿರ್ದ ಕಡೆ ನೇರಿ ಅಡಾನ್ ಆತಾತ ಬಿಡು ನಾಯಿದ್ದ ಮೋನ ಹಂಗೆ ಮೇ ಇಲ್ಲ ಬರ್ತೀನಿ ಬ್ಯಾಗ್ ಹಾಕು ಸೀದಾ ಗೊಬ್ಬರ ಹೋಗ್ತೀನಿ ದೇವೋ ಇರೇಗ ಪ್ರಿನ್ಸಿಪಾಲ್ ಇರ ಕ್ಲರ್ಕ್ ಇರ ಗೊತ್ತಾಪುಜಿ ಅರ್ನೇದ್ರು ನೆರ್ರೆಜ್ಜ ಆರನೇದ್ರು ನೆರ್ರೆಜ್ಜ ಆರು ಕ್ಲರ್ಕ್ ಸಾರಿ ಅಂಕ ಇರ್ನೇದ್ರು ನೆರ್ರೆಜ್ಜಿಗೆ ಗೊತ್ತಿಲ್ಲ ಅವು ಕೂಡ ಪಣ್ಣೊಚ್ಚಿ ನಮಸ್ತೆ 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 ಬನ್ನಿ ನಮಸ್ತೆ ಬೇರೆ ಅವಳು ನೀವು ಪೊಪ್ಪಲ್ಲ ಲೆಕ್ಕ ಬರ ಬಂದಿತ್ತರ ಪ್ರಿನ್ಸಿಪಾಲ್ ಕೋಡ ಹೌದು ಇನ್ನ they hello ಎಂಚಿನೇ ಒಂಜಿ ವಾವಸ್ತೆ ಒಂಜಿ ಮಗ ಎಂದು ಬಂಡೆ ಒಂಜಿ ಮಗ ಲೆಕ್ಕ ಬೋಡು ಒಂಜಿ ಬಜಿ ಕುರ್ತೆಲ್ಲ ಎಂಗ್ಲ ಇಡೀ ಎಂಗ್ಲ ಕಾಲೇಜ್ ಭಯಂಕರ ಗಲೇಜ್ ನೆಲ ಬಂಡಿ ಮಂಡ ಒಂಜಿ ಓದುನ ಬರಪುನ ದಾಲ ಗೊತ್ತಿನಿ ಒಟ್ರಾಸಿ ಒಂಜಿ ಎಂಚಿನ ಮಗಕ್ಕೆ ಜನ್ಮ ಕೊಡ್ತಾ ಇರ್ಲಿ ಯಾ ನೋಡಿ ಜನ್ಮ ಕೊರ್ಪಿನಿ ಜನ್ಮ ಕೊರ್ಪಿನಿ ఆయన ಅಪ್ಪೆ ಎಂಚು ಗರ್ಭ ಕೊಸುಂಡಿ ಓ ಅಣ್ಣ ಅಂಚತ್ತು ಪ್ರಿನ್ಸಿಪಾಲ್ ಬಂತೇರು ఆయన ఇది ಕಂಪ್ಲೇಂಟ್ ಇಡೀ ಶಾಲೆಡ್ ಬಂಗ ಒಂದು ఆయన ಪೊಪ್ಪಲ್ ಎತ್ತುಂದು ಬಲ ಅಂದು ಅಂಚಂಗ್ಲು ಪೊಪ್ಪಲ್ ಎತ್ತ ಬರುವಂತಿದೆ ಇವರು ನಂದಪ್ಪ ನಂದಪ್ಪ ಇವರು ನಂದಪ್ಪ ಅತ್ತೆ ಏರಿ ಅಮ್ಮಿ ಈರ ಅಮ್ಮೆ ಬಲ್ಲೆ ಯಾರು ಅಮ್ಮೆ ಬಲ್ಲೆ ಅತ್ತೆ ಅಪ್ಪ ಸರ್ ನಂದಪ್ಪ ಇವರು ನಂದಪ್ಪ ಇವರು ಅಪ್ಪ ಬಲ್ಲೆ ಅಪ್ಪ ಅಪ್ಪ ಬಲ್ಲೆ ಏರಿ ಈರು ಯಾನು ಅಪ್ಪ ಬಲ್ಲೆ ಯಾನು ಮೇನ ಮಗಿ ಅಪ್ಪ ಅಪ್ಪ ಮೇನ ಮಗಿ ಸ್ವಂತ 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 ಬಲ್ಲೆ ಸ್ವಂತ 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 ಸರಿ ಸರಿ ಅತ್ತೆ ಕಿರಣ್ ಒಳಾ ಒಂಜಿ ತೂತನ ಡೌಟ್ ಉಂಡು ಐಕ್ಯ ಮಾಡ್ಬಿ ನರಮನಿ ಗುರ್ತಾಯಿದ್ದೀನಿ ಹೇಗೆ ಮೂರಾಡಿ 100 ರೂಪಾಯಿ ಬೂತಾಯಿ ಗೊತ್ತಿಲ್ಲ ಅಲ್ಲ ಸರ್ ಅವರು ನೀವು ಬಂಗುಡೆ ಕೊಂಡು ಹೋಗೋ ಇವ್ರು ನೋಡಿದಾರಂತ ಬೂತಾಯಿ ಬಂಗುಡೆ ಹೌದು ಬೂತಾಯಿ ಬಂಗುಡೆ ಯಾರಿಲ್ಲ ರೀ ನಾನು ತರಕಾರಿ ಕೊಡಪ್ಪು ಅವರ ದಾಯಕ್ಕೆ ಏನ್ರ ಓಪಾರಿ ಎಂಕ್ ಡೌಟ್ ಡೌಟೇ ನಾನು ಬಂದಿಲ್ಲ ಏನು ಬಿಡ್ಜಾತ ಆಯ್ತು ಗೊತ್ತಾ ಪ್ರಿನ್ಸಿಪಾಲ್ ಬಂದಾಗ ಮಾತ್ರ ಪಂತತ ಪ್ರಿನ್ಸಿಪಾಲ್ ಬಂದಾಗ ಜೋರುಳ್ಳೇರು ಅದೇ ಇತ್ತ ಸುರುಕು ಇರ್ತ ಈನ ಫುಲ್ ಡೀಟೇಲ್ ಹೆಂಗ್ ಮಾಡೋಡು ದಾವಣ ರಿಜಿಸ್ಟರ್ ಮಾಡ್ತಿದ್ದೀಪ ಈಗಿನ ಪ್ರಿನ್ಸಿಪಾಲ್ ಬರ್ತಾನೆ ಕಿರಿಕಿರಿ ಮಲ್ಪೆ ಅರ್ಧ ದಾಲ ವಿಷಯ ಕೇಂದ್ರ ಪೂರ ಡೀಟೇಲ್ ಮಾಡೋಡು ಡೀಟೇಲ್ ಕೇಸ ಒಂದು ತಮ್ಮರಿ ಕೇಸ ಪೂಜೆ ಈ ರೋಡೆ ಬೈದಿಂದೆ ಆರ್ ದಾದ ಕೇಣಿರು ಪೂರೆಕ್ಲ ದಾದ ಬನ್ನಿ ಅವೇ ಏನ ಪುದರ್ ದಾದ ಎನ್ನ ಬಾಶೀರ್ ಭಾಸ್ಕರ್ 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 ಅವು ಬಚ್ಚಿದ್ರು ಬನ್ನಿ ಬಚ್ಚಿದ್ರು ಬಚ್ಚಿದ್ದು ಭಾಸ್ಕರ್ ಸರಿ ಸರಿ ಇನ್ನ ಮೊಬೈಲ್ ನಂಬರ್ ಬನ್ನಿ 894 894 894 5 894 5 945 945 945 ಹೆಚ್ಚಿನ ಬ್ರಾಂಚ್ ನಂಬರ್ ಅಂತೇಳಿ ಒಂದು ಅಡ್ರೆಸ್ ಬಲ್ಲೆ ಅಡ್ರೆಸ್ ಬಲ್ಲೆ ಅಡ್ರೆಸ್ ಇದು ಕನ್ಫ್ಯೂಸ್ ಆಚಿ ನಮ್ಮ ಮಾಗನಪತಿ ದೇವಸ್ಥಾನ ಸೀದಾ ಎದುರು போனாಗ ಅಲ್ಲಿ ಒಂಜಿ ನಮ್ಮ ಗೋಲ್ದ ಮರ ಉಂಟು ಗೋಲ್ದ ಮರತಲ್ಪ ಸೀದಾ ಒಂಜಿ ಕಟ್ಟೆ ದಿಕ್ಕು ಕಟ್ಟೆದಲ್ಪ ಸೀದಾ ಉಲ ಹಾಕೊಂಡು ಒಂಜಿ ಬೊರ್ಬುಲ್ ನೆಲ್ಲ ಉಂಟು ಬೊರ್ಬುಲ್ ನೆಲ್ಲದ ಪಿರಾಡ್ ಒಂಜಿ ಮಾಸಾಲ ಅಂತ ಬರ್ತೀನಿ ಬೋರ್ಡ್ ಇಲ್ಲ ಅವೆಂಗ್ಲ ಆಯ್ತಾ ಪಿರಾಡು ಎಂಗಲ ಇಲ್ಲ ಉಂಟು ಸರ್ ಮಾಷಾ ಅಲ್ಲ ಆಯ್ತಾ ಪಿರಾಡು ಎಂಗಲ ಇಲ್ಲ ಅವಳು ಕೇಂದ್ರ ಬಂದ್ಬಿರ ಸಾಹೇಬ್ ರೆಡ್ಡೆ ಬಾರಿ ಈತನೇ ನಾನು ಓಡೆಗೆ ಬರೆಪುನಿ ಅವಳ ಸಿಕ್ಕರ್ ಬತ್ತ ಓಡಾವು ಸರ್ ಅಂತೆ ಬರೈತಿ ಕೊಲ್ಯ ಅಡ್ಡ ರಸ್ತೆ ಅಂತ ಬರೀ ಕೊಲ್ಯ ಅಡ್ಡ ರಸ್ತೆ ಕೊಲ್ಯ ಅಡ್ಡ ರಸ್ತೆ ಅಡ್ಡ ರಸ್ತೆ ಬಂಗಾರ ಪುಂಡ ಉದ್ದ ರಸ್ತೆ ಬರೀ ಎಂಚಿನ ಉದ್ದ ರಸ್ತೆ ಅದೇ ಇಂದು ಪ್ರಿನ್ಸಿಪಾಲ್ the ಜಾಗೃತಿ ಪುಲಿ ಭಯಂಕರ ಸಿಕ್ತಾರು ಮುರಳಿ ಕಾಲ್ ತಡಿಕ ಮಾಡ್ತಾ ಹೋಗುದೇರು ಅಂಚೆ ನಾನು ಮಾರೆ ಇದ್ದಾರೆ ಇದ್ದಾರೆ ಅವರ ಅರ್ಜೆಂಟ್ ಆಗಿನಿ ಹೌದು ಅಲ್ಲ ಬರ್ತೀರಿ ಮತ್ತೆ ಸಿಕ್ಕು ಸಿಕ್ಕು ಬತ್ತೆ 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 ಎತ್ತಿ ಕಾಲೇಜಿಗೆ ಹಾವು ಹಾವು ಪಣ್ಣ ಅರ್ಥ ಆಗ್ತದೆ ಬತ್ತದ ನಾನು ದೀಲ ಅಂದೇ sir good morning good morning good morning very good morning ಸಲಾಮ್ ಅಲೈಕುಮ್ good morning very good morning sweet dream good morning good morning good morning ನೀರು ಬ್ರಹ್ಮ ಕಲಿಸ್ತಾ ಡೊನೇಷನ್ ಮೇ ಮೇ ಅಂದೇ ಇಲ್ಲ ಕಿರಿಕಿರಿ ಮೂರು ಕಾಲೇಜ್ ಪ್ರಿನ್ಸಿಪಾಲ್ ಇಡೀ ಜೋಕಲ ಜವಾಬ್ದಾರಿ ಅಂಕುಲ್ ಇಲ್ಲ ಅಲ್ಲ ಬಡಿದ ಮಂಡೇ ಅಂದ ಕಿರಿಕಿರಿ ಕಾಂಡ ಲಕ್ಕರ ಪುಸ್ತಕ ಕೊಡ ಕಿರಿಕಿರಿ ಮಂಡೇ ಚಾವು ಕಾಂಡನೇ ಪೆಟ್ಟುಗಳಟ ಅಂದ ಬೆಚ್ಚ ಈ ಇನಿಕೊಡತ್ತಿ ಸುಮಾರು ಸಮಯ ಬೆಚ್ಚೋಡ್ ದಾರವಲ್ಲಿ ರಾಟಿ ಬುಡ್ಡಿ ಆ ಈರು ಬಡದಿಗೆ ಅತ್ತ ಬಾಲೆಂಕ್ ನನ್ನ ಆಚೆಗೆ ಪ್ರಿನ್ಸಿಪಾಲ್ ಅದೇ ಬಣ್ಣಗ ಲೇಟ್ ಆನ್ ಬಣ್ಣ ಇಲ್ಲದ ಬೇಲೆ ಮಸ್ತ್ ಉಂಡೆ ಬಣ್ಣ ಬಣ್ಣ ನಂಬಾರು ನಂಬಾರು ಯಾನೆ ಬಾಜನ್ ತೆಗೆದು ನೆಲಚ್ಚಿದು ಪೂರ ಯಾನೆ ಆಂಡಲ ಬೊಡಿದು ಇಂಕಾಕು ಈತ ಮಲ್ತುಂಡ ಮಲ್ತುಂಡ ಅವ ಅಂಚದಾಲಜ್ಜಿ ಬಡದಿ ಜಾಸ್ತಿ ನಿರ್ನ ಬಾಜನ ನಮ್ಮನೆ ದೆಕ್ಕು ನಮ್ಮನೆ ಅರ್ದು ಹೈಟ್ ದಾದಾರಂಡು ಇದು ಎಲ್ಲದ ಮೇಲೆ ಯಾಮಲ್ ಪೂಜೆ ಇರು ಎಲ್ಲ ಕೈ ಇದು ಯಾರು ಇದು ಯಾರು ಯಾರು ಅದು ರಾಹುಲನ ಅಪ್ಪಲ್ಲ ಅಪ್ಪ ನಂದಪ್ಪ ಇವರು ನಂದಪ್ಪ ಇರು ನನ್ನ ಪಪ್ಪ ಅಲ್ಲಿ ನಂದಪ್ಪ ಸ್ವಂತ ಯಾವುದು ಸ್ವಂತ ಅಂದ್ವಲ್ಲಿ ಅಂದ್ವಲ್ಲಿ ಅವನು ಮೀನು ವಾಸನೆ ಮೀನು ಮೀನು ವಾಸ ಇನಿ ಏರೋ ಮೀನು ತಿಂತೀನಿ ಇನಿ ಮಂಡ ಸಮಂಡ ಇನಿ ಹೆಂಚಿನ ದಿನ ಎಂಚಿನ ದಿನ ಏರ್ ತಿಂತೀನಿ ಏರು ಅಲ್ಲ ಅಕುಲ ಅಂದು ಏ ಅಕುಲ ಅಕ್ಕಿ ಮೀನು ತಿಂತೀನಲ್ಲ ಅಕುಲ ಮೀನು ತಿಂತೀನಿ ಮೀನು ವಾಸನೆ ಮೀನೇರಿ ಅದು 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 ನಂಗೆ ಮನೆಯಲ್ಲಿ ಫೋಟೋಸ್ ನೋಡಿ ಮೀನು ಕಜಿಪು ಹಾಗೆ ಫೋಟೋಸ್ ಎಲ್ಲ ಕೈಯಲ್ಲಿ ಮೆಗತ್ತ ಅವು ನಾಯಿ ಬಾರ್ದಿನಿ ಮೀನ ಪ್ಯಾಂಟ್ ದೂರ ಇರ್ತದಾಗ ಒಂದು ಎಲ್ಲೇ ಭೂತ ಆಯ್ತಿಲ್ಲ ಮೀನು ಕೈ ತೊಳ್ಕೊಂಡು ಬರ್ಬೇಕಾದ್ರೆ ಹೋಟೆಲ್ಸ್ ಮಾಡ್ಬೇಕು ಆಯ್ತಾಯ್ತು ನಾನು ದಾಯ ಬರ್ರ ಬಂತೀವಿ ದಾಯಿಗೆ ಇದೇನು ತೂಣ ಬೇಜಾರ ಯಾವ ನಾ ಜೋಕು ತಪ್ಪು ಮಾಡ್ಪುನಾಗ ನಮ್ಮ ಅಪ್ಪ ಅಮ್ಮನ ಕಾಲೇಜ್ ಬರ್ರ ಬಂದು ಅಂದ ಗೊತ್ತಾಗದೆ ಬನ್ನಿ ಬಂಡೆ ಚಾಪು ಅದೇ ಬಂಡೆ ಚಾಪು ಗೊತ್ತರೆ ಇಂಚಿನ ಜೋಕುಲೇ ಕೂಡ ನಮ್ಮ ಎಂಚೆ ಎಜುಕೇಶನ್ ಕೊಡ್ಪು ಅವಲ್ಲ ನಮ್ಮ ಸಂಸ್ಥೆ ಈ ಬಣ್ಣ ನಮ್ಮ 2,000 ಜನ ಜೋಕುಲೇ ಸ್ಟೂಡೆಂಟ್ ಅದೇ 2,000 ಜನಕ್ಕೆ ಬಿಡಿ ಇರ್ ನಮಗೆ ಬಜಿ ವರ್ಸ್ಟ್ ಸ್ಟೂಡೆಂಟ್ ಸಬ್ಬ ಸಂತ ಕೊಡಬೆ ಎಂಜಿನ ಎಂಜಿನ ವರ್ಸ್ಟ್ ಸ್ಟೂಡೆಂಟ್ ಪಂಡ ಎಡ್ಡಲ್ಲಿ ಬೆಸ್ಟ್ ಅತ ಬೆಸ್ಟ್ ಅತ ವರ್ಸ್ಟ್ ಮಾರ ವರ್ಸ್ಟ್ ಬಣ್ಣ ವರ್ಸ್ಟ್ ಬಣ್ಣ ದಾದ ಬರೀ ಒಂದು ದತ್ತು ಬಾಡ್ನ ಸ್ಟೂಡೆಂಟ್ ಐಕು ವರ್ಸ್ಟ್ ಬಣ್ಣ ಶೇ ಅಂಚಿನ ಒಂದು ಸ್ಟೂಡೆಂಟ್ ನಿನ್ನ ಅಮ್ಮೇರಲ್ಲ ತೊಂಬರ್ರ ಜಮ್ಮೆ ಅಂತೀರಿ ಒಂದು ನಿಮಿಷ ಒಂದು ನಿಮಿಷ ಬಡಿದ ಬೋರ್ಡ್ ಬಡಿದ board hello hello ಆಣ್ ಬಾಲೆ ಚಿಚ್ಚಿ ಮಲ್ತ ನೈನ್ ದೆಕ್ ಯಾನ್ ಬಂದಿಟ್ಟ ದಾಯ ಕಾಪುಡು ನೀಕ ಆತ್ಲ ಬಂಗ ಎತ್ಲ ಫ್ಯಾನ್ ಪಾಡ್ದು ಬಾಲೆನು ಉಲ್ಟ ಜಬಡ ನುಂಗುಡು ಕುರ್ಚಿ ಯಾನ್ ಕಾಲೇಜ್ ಪ್ರಿನ್ಸಿಪಾಲ್ ಬಾಲೆ ಚಿಚ್ಚಿ ಮಲ್ತನಲ್ಲ ಎಂಕ್ ಕಾಲೇಜ್ ಈ ಪಾಪ ಮರಲ ಇರ್ಲ ಬಾಲೆ ಚಿಚ್ಚಿ ದತ್ತಾರೆ ಚಿಚ್ಚಿ ಮಲ್ತನ ಉಪ್ಪು ಚಿಲ್ಲೆ ಎಂಕ್ತಾರೆ ಆ ನಾ ನಾನು ಬೊಕ್ಕ ಬತ್ತ ನಾನು ಆವ್ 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 ಅಂದಿಯೇ ಮೋಣಿ ರಡ್ಡು ಏತ್ ಕಿರ್ಕಿರಿ ಮಾಡ ಇಲ್ಲ ಪುರ ಅವು ಅತಂದು ಇಂಚಿನ ಬರೋ ಸ್ಟೂಡೆಂಟ್ ಬಾಜಿ ದೆತ್ತು ಬಾರ್ನ ಮತ್ತ ಎಂಚಿನ ಯಾನ್ ಕಂಪ್ಲೇಂಟ್ ಬರ್ರ ಲೆತ್ತೋ ಬಾಜಿ ಅದೇ ಮುರಣಿ ಮುರಣಿ ಪಣ್ಣ ನಂಬಾರಿ ಯಾನು ಪ್ರಿನ್ಸಿಪಾಲ್ ಆಗಿ ಬಂದ್ಬಿಡಿ ಯಾನು ಇರ್ ನಮ್ಮ ಮಗಟ್ಟ ಈತ ಕೇನ್ಯ ಅಣಬರಕ್ಕೆ ಬಂತ ಕೇಳಲ್ಲ ಯಾನು ಈತ ಕೇನ್ಯ ಅದೇ ಇಡೀ ದಿನ ಕಾಲೇಜಿಗೆ ಪೊಣ್ಣು ಜೋಕುಂಟ ಪಾತೆ ಪಾತೆ ಇಂಚಿನ ಸ್ಟೂಡೆಂಟ್ ಅವು ಬ್ಯಾಗ್ ಮಾ ಇಡೀ ದಿನ ಕಾಲೇಜ್ ಒಂದೊಂದು ದಿನ ತೂಪೆ ಮೇ ಕ್ಲಾಸ್ ಹೋದು ಒಂಜಿ ಪೊಣ್ಣು ಪೊಣ್ಣ ಜಕ್ಕೆ ಇಳಿಜತು ಪಾಪಕಾಂಡ ಈ ಬ್ಯಾಗ್ ಮಾ ಇಡೀ ದಿನ ಕಾಲೇಜಿಗೆ ಪೊಣ್ಣುಳ್ಳ ಮಾತಿರ್ನು ಅತ್ತಿ ಪಾಪ ನಮ್ಮ ಮಸ್ತ್ ಬಡಪತ್ತದಕ್ಲ ಅತ್ತಿ ಐಕೆ ಅಂಚೆ ನಮಗೆ ಇಲ್ಲಡ ಮೊಬೈಲ್ ಇಜ್ಜಾತಿ ಅಂಚೆ ಶಾಲೆಡೆ ಪಾತಿರೋದು ಬೋಪಿನ ಕೆಂಚಿನ ಅವು ಬಜ್ಜಿ ಬಡಪತ್ತದ ದಾದ ಕಾಲೇಜಿಗೆ ಮಾತಾಡ ತೊಂದರೆ ಇಜ್ಜಿ ಅವು ಸರಿ ಅದು ನೋಡಿ ಫಸ್ಟಿಗೆ ಭೂಮಿಯ ಅಡಿಯಲ್ಲಿ ಲಾವ ಇದೆ ಭೂಮಿಯ ಅಡಿಯಲ್ಲಿ ಲಾವ ಇದೆ ಮೇಲೆ ಏನಿದೆ ಐಕೆ ಮೇ ಮೇ ಪಂಡಿತ ಕೇಳ ಬ್ಯಾಗ್ ದಾದ ಉಂಟು ಬೇ ಆರ್ಕೆಂಡೇರ್ ಭೂಮಿ ಅಡಿಯಲ್ಲಿ ಲಾವ ಇದೆ ಐಕೆ ಅನ್ಪಂಡೆ ಭೂಮಿ ಅಡಿಯಲ್ಲಿ ಲಾವ ಇದೆ ಮೇಲೆ ಸ್ಯಾಮ್ಸಂಗ್ ಇದೆ ನೋಕಿಯಾ ಇದೆ ಓಪೋ ಇದೆ ಬಂಡೆ ಅಪ್ಪ ನಿಂಗ್ಲೆ ಕಾಲೇಜ್ ಆ ಮೊಬೈಲ್ ದಂಗ ಅತ್ತಿ ಆನಂದ ಎನ್ನು ನೀ ಪ್ರಿನ್ಸಿಪಾಲ್ ಈ ಬಯ್ಯನಗಳು ಒಡೆಬ್ರು ಹೋಗ್ಬೇಡಿ ಭೂಮಿ ದಾಡಿಟ್ಲ ಮಾ ಒಟ್ಟಿಗೆ ಮಾರ ಗಡಿ ಈ ಅಮ್ಮೆತ್ತಿ ಈ ಅಮ್ಮೆ ಅಮ್ಮೆತ್ ಗೊತ್ತ ನಾನು ಬೊಕ್ಕ ಈ ರೆಂಚಿನ ಫೋಟೋಸ್ ಮಾತ್ರ ಒಟ್ಟೊಂದು ಬರೋ ಕ್ಲೀನ್ ಗೊತ್ತಾ ನಿಂಗೆ ಈ ಅಮ್ಮೆತ್ತೆ ಅವ ಅಂಚತ್ತೆ ನನ್ನ ಒಂದೊಂದು ಪ್ರಯೋಜನ ಹೋಯ್ ಬರ್ಬೇಕು ಬಣ್ಣ ಏತ್ ಮುಗ್ದೆ ಅಮ್ಮೆ ಇಂಚಿನ ಅಮ್ಮಗ ಅಂಚಿನ ಮಗೇನ ಪಾಪ ದಾಲ ಗೊತ್ತಿದ್ದು ದಾಲ ಗೊತ್ತಿಜ್ಜಿ ಮಂಗೆ ಇರಗಿತ್ತ ಅಂದು ಗೊತ್ತಾಯಿಲ್ಲ ಯಾನಲ್ಲ ಮಾತಾ ಗೊತ್ತಾರೆ ನೀನು ಅಂಚೆ ಇಂದು ಗೊತ್ತಾಯಿ ಅಂದ್ರೆ ಇನ್ನ ಮಗನ ಒಂದು ತುಲೆ ಅವಸ್ಥೆ ತುಲೆ ಅವು ಮಾರ್ಕಾಡು ಮಾರ್ಕಡ್ತೀನಿ ಮಾರ್ಕ್ ತುಲೆ ಇರ ಪಂಡ ಅರ್ಥವ ಯಾರು ಪೂರ ಯಾನ ಇನಿ ಯಾನ ಅನೆಪರ ಪೂರ ಇದೆ ಗೊತ್ತಾವ್ ನೀ ಅಲ್ಲಿ ಇದ್ದೀನಿ ಯಾಪ ನಿಕುಲು ಬಂಗ ಮತ್ತದು ಕಲ್ತದು ನಿಕುಲು ಕಲ್ಪೋಡು ಅಂದು ಪಾಪ ನಮ್ಮೆದೆಲ್ಲ ಬಂಗಾರ ಪೇ ಆತ ಮಸ್ತ್ ಬಂಗಾರ ಬೇರ ಯಾನೆ ಯಾನೆ ಬೋ ಯಾನೆ ಏತ್ ಬಂಗಾರ ಎಂಟಿ ಗೊತ್ತಿದ್ದಿ ಇವರ ಅಂಚೆ ನಿಕುಲು ಪಾಪ ಬೇಲೆ ಹೋದು ಜೋಕುಲ್ ದಾದನ ಆವಡ್ ಬಂದು ಬಂಗ ಮತ್ತದು ಕಲ್ಪೋಡು ಅನ್ನಂದು ಮೇ ಮಾರ್ಕ್ ತುಲೆ ಮೇನ ಮಾರ್ಕ್ ತುಲೆ ಅನೆಪರ ತುಲೆ ತುಲೆ ಅನ್ನ ಗೊತ್ತಾಗ ನಿಂಗೆ ದಾಬಣ್ಣಗ ಈಚಿನ ಒಂದು ಮಗನ ದಾಬಣ್ಣಗ ಅప్పుడు ಬಂಗ ಮಾರ್ದು ತೂದಿಯೋಡಿ ಒಂದು ದಾದಂದೆ ಅರ್ಥ ಇರ್ನ ಮಗನ ಮಾರ್ಕ್ ತುಲೆ 60 ಇದೆ ಚೆಪ್ಪಿ ಹಾತ್ ಕಮ್ಮಿ ಅಂದು ನಿರ್ಲಾಯ್ ಅದು ಮಾರ 60 ನಿಕ್ಕೆ ಸಂಜೆ ನಿಗೆ ಏನು ದೆಬ್ಬುದಾರ ಅರ್ಪಿನಿ ಈ ಕಾಲೇಜಿಗೆ ಒಂಜಿ 60 ಮಾರ್ಕ್ ಬಂದ ಒಂಜಿ 50 ಇದು ಮಾರ ಓ ಅಣ್ಣ 50 60 ಮಲ್ಲ 60 ಮಲ್ಲನ ಅವಾದ ಇದಿನ ಮಲ್ಲ ಅವು ಸೈಯದ್ ಮುರಣಿಂದ 2000 ರೂಪಾಯಿ ಕೊಡುತ್ತೆ ಎಲ್ಲ ಕೊರ್ಪೆ ಪಂಡ್ ಕೊಲ್ ಪಪ್ಪ ಹುಷಾರಿಜ್ಜಿ ಎಲ್ಲ ಕೊರ್ಪೆ ಕೊಡುತ್ತೆ ಅಂದ ಮುರಣಿ ಅಣ್ಣ ಅಮ್ಮೇರು ಸರಿಜನ್ ಆತ ಹೆಂಗ್ ಅಂದ ಹೆಂಗ್ ಇದಾಗ ಮರಡ್ತಾರ ಕೊಂತೀನಿ ಮರಡ್ತಾರ ಕೊಂತೀನಿ ಯಾನ್ ಅರಡು ಕೊರ್ನ ದೆತೊನ್ನಗಡೆ ಬಂತಿ ದಾದ ಅಂದ ಈ ಋಣನಿಂಗ್ ಸಂದಾರ ಆಪುಜಿನ ಒಂಜಿ 2000 ಬಂಡ ದಾನ ಕುಸಲೆ ಒಂಜಿ 2000 ಮಲ್ಕೊಂಡು ಏತ್ತು ಬಂಗಾಪು ಏತ್ತು ಬಂಗಾಪುನಿ 2000 ಬಂಡ ಒಂಜಿ ಪನ್ಯರ ಕುಸಾಲ ಬೇರೆ 2000 ಏತ್ತು ಬಂಗೊಂಡು ನಿಗಲು ಬುಡ್ಪಾರ 2000 ಪೂರ ಆವಡ ಕೊರ್ತೀನಿ ಆರತ್ತ ಇರೇದೇ ಮಂಡೇಚ ಆರು ಕೊಡ್ತೀನಿ ಅಲ್ಲ ಅರೆಗೆ ಆನ್ ಕೊಡ್ತೀನಿ ಅತ್ತ ನಿಗಲೊಂಜಿ ಪ್ರಿನ್ಸಿಪಲ್ 2000 ತಿಂಚಂಬೆ ಹೌದು ದಾಯ ಬಟ್ ಖಂಡಿತೀನಿ 2000 ಎನ್ನತ್ತ ನೇ ಇದೆಂತು ಬೈದಾರತ್ತ ನಿಗಲು ಜೋಕುಲು ತಪ್ಪಣ್ಬೇಕು ಶಾಲೆ ಮತ್ತ ಫೋನ್ ಇಪ್ಪೋಡು ಕಾಲೇಜಿಗೆ ಮತ್ತ ಅಪ್ಪ ಅಕಲ ಹಣೆ ಬರ ಗೊತ್ತಾಪು ಗೊತ್ತಾಗ ಕಾಲೇಜ್ ಹೋಗ್ಕೊಂಡು ಕಮ್ಮಿ ಕದ್ರಿ ಬಾರ್ ಕಡೆ ಪುನಿ ರೀಲ್ಸ್ ಎಂಚಿನ ಯಾನ ರೀಲ್ಸ್ ಮಾತ ತೋಡಿ ಯಾನ್ ಪ್ರಿನ್ಸಿಪಾಲ್ ಯಾನ ಇನ್ಸ್ಟಾಗ್ರಾಮ್ ಉಳ್ಳೆ ಇಲ್ಲ ರೀಲ್ಸ್ ಮಲ್ಪರ ದಾ ಇನ್ಸ್ಟಾಗ್ರಾಮ್ ಪುಣೆ ಜೋಕುಲು ದಾದ ಮಲ್ಪೇರು ತೂಯರ್ ಆಚ್ಚಾ ಇದೇ ಮುರಣಿ ತೂಯ ಕದ್ರಿ ಪಾರ್ಕ್ ಕಡೆ ರೀಲ್ಸ್ ಮಲ್ಪುನಿ ಅಂದ ಅಲ್ಲ ಕುಜಲ್ ತುಲೆ ಕುಜಲ್ ತುಲೆ ಕುಜಲ್ದಾಗ ನೀತಿನಿ ಮೈತಿ ಕುಜಲ್ದಾಗ ನೀತಿನಿ ಇತ್ತು ಒಕ್ಕಡಿಂಚೆ ಕುಶಾಲ್ ಕುಶಾಲ್ ಮಾರ್ಲೆಲ್ಲ ಕಟ್ ಮಾಡಿಕೊಂಡು ಬರ್ಬೇಕು ಕುದಲ್ ಆಯ್ತು ಸರ್ ಹಾ ಈ ಬೈದರತಿ ಇದು ಎಂಗ್ಲ ಲೆಕ್ಕೊಡುದು ಈ ಬಡಪತ್ರ ಜೋಕ್ರೆ ಮಾತಾಡಿ ಸ್ಕಾಲರ್ಶಿಪ್ ತಿಕ್ಕೊಂಡು ಸ್ಕಾಲರ್ಶಿಪ್ ಎಂತ ಬೈದರತಿ ಇರೆಂತು ನಂಗೆ ಬೇಜಾರ ಫಾರ್ಮ್ ಬರ್ದು ಫಾರ್ಮ್ ಆ ಫಾರ್ಮ್ ಕೊಂಚ ಫಿಲ್ ಅಪ್ ಮಾಡ್ತದೆ 2000 ರೂಪಾಯಿ ಕಾಸು ಬರ್ದು ಅವಿತ್ತೇನೆ ಅವ್ರು ಬರ ಫಾರ್ಮ್ ಇತ್ತ ಕೊರ್ಪ ಕಾಸು ಕಾಸು ಅಡ್ರೆಸ್ ಅದು ಫಿಲ್ ಅಪ್ ಮಾಡಿ ನಾನು ಕೇಳ್ತಾರೆ ಅವಿತ್ತ ಕೊರ್ಪುಜ ಅರ್ಪುದ ಹಲೋ ಹಲೋ ಏಳುಲ್ಲಾರ್ಲಿ ಒಂಜಿ ಮಗನ ಶಾಲೆಯಲ್ಲಿ ತಮ್ಮ ಇದೆ ಅಂತ ಪನ್ಪೆ ಎಂದ್ರ ಮೂಂದು ಡೂಲಾರ ಇದು ಅಂಗನಲ್ಲ ನಂಗೆ ಮಂಗಿಲೈಟಿ ಮೂಂದು ಅಂದ್ರೆ ಮೂನಾರ್ಲಿ ಒಂದು ಬೇತೆ. ಅಪ್ಪ ನಿಂಗೆ ಮಂಗಿಲೈಟಿ ಮೋನುಂಡ ನಂದೊಟ್ಟು ಚೆನ್ನಿಟ್ಲೆ ನೀನ ಅಪ್ಪ ನಂಗೆ ಡೋಂಗಿ ಹಾಕಿರೇಮ್ಮ ನಿಕ್ಕರು ನಾನು ನಿಂಗೆ ಬಡಿಪಾಟ್ರೆ ನಿಕ್ಕರು ಇದಾ ಓಲಿ ಸೈಡ್ ಪಾತ್ರ ಸರ್ ಬೇಗ ಕೊಡಿ ಅಲ್ಲಿ ಅಮ್ಮಂಗೆ ಬೀಡಿಗೆ ಹೊತ್ತಾಯ್ತು ಬೇಗ ಕೊಡಿ ಅಯ್ಯೋ ಪುಗೆರೆ ಪುರ ಅಲ್ಲ ಅಪ್ಪ ನಾನು ಫಿಲ್ ಅಪ್ ಮಾಡ್ತಾರೆ ನಾನು ಕೇಳು ಹಿಂಗ್ ಪನ್ನರ್ ಕೊಡ್ಲಿ ಲೇ ಉದಾರ್ ಉದಾರ್ ಬಲ್ಲಿ ಉದಾರ್ ಉದಾರ್ ಯಾಣ ಕಡೆ ಬಣ್ಣದ ಬಶೀರ್ ಭಾಸ್ಕರ್ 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 ಭಾಸ್ಕರನ ಎದುರ್ದಾಳುಂಡ ಭಾಸ್ಕರನ ಎದುರ್ದಾಳುಂಡ ಭಾಸ್ಕರ್ ಅಂದ್ರೆ ಮೂರು ಮೈಕ್ ಉಂಡಲಿ ಅಂಚತ್ತೆ ಸರ್ನೇಮ್ ದಾಳುಂಡ ಭಾಸ್ಕರ್ ಇನಿಷಿಯಲ್ ಕುದರ್ ಸರ್ನೇಮ್ ಅಂಚದಾಲ ಇಜ್ಜಿ ಅಂಚಲ ಬಾಡ್ನ ಮೊಹಮ್ಮದ್ ಭಾಸ್ಕರ್ ಅಂತ ಬರೀ ಮರವೂರು ಭಾಸ್ಕರ್ ಮರವೂರು ಭಾಸ್ಕರ್ ಮರವೂರು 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 ಯಾನ್ ಕೂಲೂರಿಗೆ ಎಂದೆ ಮಾರ ಮರವೂರು ಭಾಸ್ಕರ್ ಅಂದ್ರೆ ಬಡದಿ ಬಡದುಂಡ ಉಂಡು ಉಂಡು ಉಂಡ ಏತುಂಡು ಒಂಜೆ ಒಂಜೆನಾ ಉದಾರ್ ಅಲ್ಲ ಫಾತಿಮಾ ಪ್ರತಿಮಾ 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 ಅಲ್ಲೇ ಎದುರ್ದಾಳುಂಡ ಅಲ್ಲೇ ಎದುರ್ದಾಳುಂಡ ಮೂಲು ಈತು ಸಭೆ ಸೇರಿದು ಒಂಜಿ ಎಡ್ಡೆ ಜಾಗ ಎಡ್ಡೆ ಪ್ರಥಮ ಅಂಚತ್ತೆ ಐತೆ ಇರ್ನ ಮರವೂರು ಭಾಸ್ಕರ್ ಅಂಚನೆ ಪ್ರತಿಮನ ಎದುರ್ದಾಳುಂಡ ದಾಲಜ್ಜಿ ಖಾಲಿ ಪ್ರತಿಮಾ ಪ್ರತಿಮಾ ಖಾಲಿ ಪ್ರತಿಮಾ ಖಾಲಿ ಇತ್ತು ಖಾಲಿ ದಾಲ ಬರಚ್ಚಿ ಖಾಲಿ ಅಂಚೆ ಅದೇ ಅದೇ ಬರ ಖಾಲಿ ಅತ್ತ ಮಾರ ಖಾಲಿ ಪ್ರತಿಮಾ ಅಬೆ ಖಾಲಿಯಾ ಖಾಲಿ ನೀರು ದೋಸೆ ಹಾ ಖಾಲಿ ನೀರು ದೋಸೆ ಅಂದು ಇಂದು ಆನದಿ ಸಕ್ಸೆ ಸಕ್ಸ್ ಓ ಸಕ್ಸೆ ಇಷ್ಟನೇ ಅಣ್ಣ ಸಕ್ಸೆ ಇಷ್ಟನೇ ಪೆಟ್ಟಿದ್ದೀಪ ಅಮ್ಮೆ ಅಂಚೆ ఒక ಮಗ ಅಂಚೆ ಮಾಡ್ಕೊಳ್ಳೇನಾ ಸಕ್ಸ್ ಬಣ್ಣ ಅಂಚೆ ದಾದ ಲಿಂಗ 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 ಪೂಚಿಲಿಂಗ ಬರೇ ದೂರ ಗೊತ್ತಾಗ್ತದೆ ಮಾರ್ರೆ, ಆನ ಪೊಣ್ಣ ಅಂದು ಬರೇ ನಪುಂಸಕ ಏನ್ ನಪುಂಸಕ? ಮಾಡ್ಲಿಲ್ಲ ಬರೇ ಶೋಕ್ ಮಂತೆ ನಪುಂಸಕ ಅಂದ ನಪುಂಸಕ ಅತ್ತು ಮಾರ್ರೆ. ಆ ಪುಸ್ತಕ ಬರೆ ಪುಸ್ತಕ ನಪುಂಸಕ ಬರಪೆ ಆ ಮೂಜಿ ಬರಪೆ ಆಗ ಮಗ ಅಮ್ಮನ ಮಿತ್ತೇ ಮಗನೇ ಮೇಲ್ ಫಿಮೇಲ್ ಫಿಮೇಲ ಮೇಲ್ ಬರೋ ಫಿಮೇಲ್ ಬರೋ ಮೇಲ್ ಮೇಲ್ ಅಂಜಿ ಬರೆಯೋ ಚಾರ್ಜ್ ಚಿತ್ತ ಉಂಟು ಚಿತ್ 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 ಬರೆಯದ ಮೂಲು ಸರ್ ಆಯ್ತಾ ಆ ಒಂದು ನಿಮಿಷ ಒಂದು ನಿಮಿಷ sign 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 ಒಂದು ಸೈನ್ ಮಾಡ್ಲಿ ಮೂರು ಸೈನ್ ಮಾಡಿ ಬೇಗ ಒಂಜಿ ಪಾಡ್ಲಿ ಸೈನ್ ಪೆನ್ ಪೆನ್ ಪಾಡ್ಲಿ ಕೈ ಕುಂಬಾರ ಪಾಡ್ಲಿ ಬೇತೆ ಪೆಣ್ಣುಂಡ ಸೆಲೋ ಸೆಲೋ ಇಲ್ವಾ ಸರ್ ಸೆಲೋ ಪೆನ್ ಇಲ್ವಾ ಸೆಲ್ ಎಲ್ಲ ಇಲ್ಲ ಮನ್ಪಂದೆ. ಅಮ್ಮೆ ಒಂದು ಸೇಲ್ ಮಾಡ್ತಿತ್ತು ಇದೆ ಅಂತ ಸೈನ್ ಪಾಡ್ರ ಎಬ್ಬೆಟ್ಟಿ ಈಗ ಬೇತೆ ಪೆನ್ ಇದೆ ಆಡತ್ತಾ ಆಯ್ತಲ್ಲ ಸರ್ ಒಂದು ಪತ್ತು ಹೋಗ್ಬೋದಾ ನಾವು ಹೋಗು ಒಂದು ಫೋಟೋ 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 ಉಂಟು Aadhaar card Aadhaar card Aadhaar card photo ಉಂಟು ಆಧಾರ್ ಕಾರ್ಡ್ ನಂಬರ್ ಬರ ಒಂದು ಫೋಟೋ ಅಣ್ಣ ನಾನು ಪಂಡಿಜೆ ಪ್ರಿನ್ಸಿಪಾಲ್ ಡೇ ತುಲೆ ಫೋಟೋಟೆ ಗೊತ್ತಾ ಪೂಜಾ ನೀ ಏರ್ ತುಲೆಗೆ ನಮ್ಮ ಬಸ್ಸೀರಿಯೇ ಮೀನು ಮಾರ್ನ ಟೊಪ್ಪಿನ್ನು ಒಂದು ಟೊಪ್ಪಿನ ಐಟ್ ಒಂಜಿ ಟೊಪ್ಪಿ ದೆಪ್ಪರ ಐಜಿ ಯಾನೆ ಕಡೆ ಮೀನು ವಾಸನೆ ಬಂದಾಗನೇ ಡೌಟ್ ಆಗ್ತದೆ ಈರ್ ಬಸಿರತ್ತೆ ಎಂಗ್ಲಿಲ್ಲಡೆ ಮೀನು ಮಾಡಿ ನೀರತ್ತೆ ಅತ್ತ ಅಂದ ಅತ್ತ ಅಮ್ಮೆ ಇರ ಮಂಡೆ ಸಮಂಡಿ ಯಾನ್ ದಾನ ಪಪ್ಪ ಬರ್ರೆ ಬರ್ತೀರಿ ಕಾಲೇಜಿಗೆ ಆನ ತಪ್ಪುನು ಪಪ್ಪ ಗೊತ್ತಾವು ಪಾಪ ಅಕ್ಕಳು ಬಂಗ ಬರ್ತದೆ ಕಾಲೇಜ್ ಮಾತ ಕಲ್ಪ ಐಕ್ಯನ್ ಬರ್ರೆ ಬರ್ತೀನಿ ಇರ ಒಂಜಿ ಮಂಡೆ ಸಮಜ್ಜಿ ಅಂಚ. ಇಂಚ ಬರ್ಪೇರತ್ತ ಇದೆ ಇರ್ನ ಮಗೆ ಕಾಲೇಜ್ ತಪ್ಪು ಅಲ್ಪಿ ಅವಾಗ ಬೇತೆ ಪಪ್ಪ ತಂದು ಫೋನ್ ಇದು ಬೇಜಾರಬ್ಜ ದಾದ ಮಾರ ಒಟ್ರಾ ಸಂಚೆ ಬರ್ಪರತಿ ದುಂಬೆ ನಮ್ಮ ಮೂಲು ಗಲಾಟೆ ಮತ್ತು ಸಾಯೊಂದುಲ್ಲೆ ಎಲ್ಲ ವಾಸ ಪಡವಾದ ಬರೆದ ಬಾಡ್ನ ಕೋಮುಗಲ ಬ್ಯಾಪು ಇರು ಒಂದು ಆಲೋಚನೆ ಮಲ್ಪರಬ್ಜ ಅವಳು ಇರ್ನ ಧರ್ಮವು ಆನ ಧರ್ಮವು ಅತ್ ಇರ್ ಪನ್ನಿ ಅಂದು ಅಂಡ ಜಾತಿ ಧರ್ಮ ಅಂದೊಂಜಿ ಪಂಡರತಿ ಇತ್ತ ಎಂಗಿಲೆಲ್ಲ ದಾದಾರ್ಲ ಒಂಜಿ ಬಂಗ ಅಂದಿತ್ತುಂಡ ಬರ್ಪಿನ ಅಕ್ಲೆಲ್ಲ ದಕ್ಲು ಅಕ್ಲೆಲ್ಲ ದಾದಾರ್ಲ ಬಂಗ ಎಂದಿದ್ದ ಓಪಿನ ಎಂಗಿಲೆಲ್ಲ ದಕ್ಲು ಇತ್ತ ಯಾನ್ ಇರ ಕೊಂಚ ಪಾತೆರೆ ಬಂದ್ಬೆ ಸರ್ ಈ ಜಾತಿ ಧರ್ಮ ಅಂದೊಂಜಿ ಪಂಡರತ ಇತ್ತ ಬಡಾಂಡ ಬಂಡ ಓಡಲ್ಲ ನಮ್ಮ ಒಂಜಿ ಹೋಟೆಲ್ಗೆ ಒಣಸ್ ಮಾಡ್ಬೇರೆ ಒಪ್ಪ ಅವಳು ಬಲಸುನ ಕೈ ಜಾತಿ ತುಪ್ಪಿನ ಅತ್ತಂದೆ ಬಟ್ಟಲ್ಲಿ ನುಗ್ಗು ಜಾತಿ ತುಪ್ಪು ನೆನಪಿದೆ ಅಣ್ಣ ಆನ ಅಮ್ಮೆ ಅದು ಬತ್ತೀನಿ ತಪ್ಪದೆ ಯಾಪ ನಾನು ಇಲ್ಲದೆ ಚೂರು ಬಂಗ ಎತ್ತಿನ ಐಕೋಸ್ಕರ ಏನು ಬತ್ತೀನಿ ಅತ್ತೆ ಬೇತ ದಾಲ ಆನ ರಡ್ ಸಾರಲ್ಲ ವಚ್ಚಿ ದಾಲ ವಚ್ಚಿ ನೀವು ಮಂಡೆ ಸಮ ಉಂಟು ಮಾರ ಉಂಟು ಉಂಟು ಉಂಟಲ್ಲ ಉಂಟು ನೆಕ್ಸ್ಟ್ ಬರುವಾಗ ನಿನ್ನ ಸ್ವಂತ ಅಪ್ಪನ ಕರ್ಕೊಂಡ್ಬಿಡ ಆಯ್ತು. ಆಯ್ತಲ್ಲ ಕರ್ಕೊಂಡ ಆಯ್ತಾ ಕರ್ಕೊಂಡ್ಬಿಡತ್ತಿ ಕರ್ಕೊಂಡು ಬಾ ಒಟ್ರಾಸಿ ಮಾತಾಡ್ಬಾರ್ದು ನೀನು, ಆಯ್ತಾ ಆಯ್ ನನ್ನ ಬರ್ಪಿಯವರ ಪೊರ್ಪುಲೇ ಇಲ್ಲ ತವತ್ತಿ ಯಾರ್ಯಾರು ಕರ್ಕೊಂಡು ನಾನು ನಿನ್ನ ಅಪ್ಪ ಸ್ವಂತ ಬರಬೇಕು ಆಯ್ತಾ ಸ್ವಂತ ಬರ್ತೀನಿ ಆಯ್ತು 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 ಹಲೋ ಬಿಲೆ நீங்க எனக்கு போன் ಹಾಕಂಡಾವಾ நீங்க எனக்கு போன் ಹಾಕಂಡ நான் ನಿಂಗೆ படிப்பாட்றேன் நிக்கோரு நான் அந்த உம்மரத்து போயிட்டு அந்த அப்பரத்து சொன்னிட்டு ನಿಂக்கு ನಾನು ತಲಾ ಕೊಡ್ಕ್ರೆ ತಲಾ ಕೊಡ್ಕ್ರೆ ತಲಾ ಕೊಡ್ಕ್ರೆ போರು ಆನದ ಸೈತೆ ಹಾಲು ಮಗನ್ನು ಗೊತ್ತಲ್ಲ ಡ್ರೈವರ್ಸ್ ಕೊರ್ರೆ ಗೊತ್ತಲ್ಲ